ಮಲ್ತಿನ ಆಟಿನ ನೆನಪು ಮಲ್ಪುನ ದಿನ ಆಜನೇ ವರ್ಷದ ಈ ಲೇಸಿಗೂ ಬೈದಿನ ಹಿರಿಯರಿಗೂ ಕಿರಿಯರಿಗೂ ಅಣ್ಣನಕ್ಲೆಗೂ ಅಕ್ಕನಕ್ಲೆಗೂ ಜೋಕ್ಲೆಗೂ ಮಾತನೆಲ್ಲ ಉಡಲು ದಿಂಗದು ಎದುಕೊರುವ ಶ್ರೀ ಶಕ್ತಿ ಸ್ವಸಹಾಯ ಸಂಘ ಮಾತೃ ಮಂಡಳಿ ಬಕ್ಕ ಶ್ರೀ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ದೇವಿನಗರ ನೆತ್ತ ಸಹಯೋಗಡು ಇನ್ನಿತ ನಮ್ಮ ಲೇಸಿಡು ಪಾಲು ಪಡೆದು ಗುರುಕಾರ್ಮೆ ಮಲ್ಪುನ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಅಧ್ಯಕ್ಷರಾಯನ ಶ್ರೀಯುತ ನವೀನ್ ಆಳ್ವ ಅವರನ್ನು ಕುಡಲ್ದಿಂಗಿದು ಎತ್ಕೊಂಡಂಗೆ ಇವರಿಗೆ ಹರೀಶ್ ದೇವಿನಗರ ಸ್ಮರಣಿಕೆಯನ್ನು ಕೊರಡು ಪಂಡದು ಕೇಳೋದಿಲ್ಲ. ನಮ್ಮ ಲೇಶದ ಬಲ್ಪು ಉದಿಪನ ಮಲ್ಪನ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮೇಲೆಲ್ಲ ಉಡಲ್ದಿಂಗಿದು ಎದ್ಕೊನುವೆ. ಆಟಿದ ತಿಂಗಳದ ತಿರುಳನ್ನು ಕೊರಿಯರೆ ಉಪ್ಪುನಾರು ಶ್ರೀಯುತ ಸದಾಶಿವ ಆಳ್ವ ಯಕ್ಷಗಾನ ಅರ್ಥಧಾರಿ ಬಕ್ಕ ಧಾರ್ಮಿಕ ಉಪನ್ಯಾಸಕರು ಮೇಲೆಲ್ಲ ಉಡಲ್ದಿಂಗಿದು ಎದ್ಕೊನುವೆ. ನಮ್ಮ ಕೂಟುಡ ಬಿನ್ನೇರದ ಉಪ್ಪುನ ಮಹಿಳಾ ಮಲ್ಯಾಕದ ಮೇಲಿಂಚರಿಕರಾಯನ ಶ್ರೀಮತಿ ಶಾರದಕ್ಕೆ ಮೇಲೆಲ್ಲ ಮೋಕೆಡ ಎದ್ಕೊನುವೆ. ಮೇರೆಗೆ ಶ್ರೀಮತಿ ಉಷಾ ಸ್ಮರಣಿಕೆಯನ್ನು ಕೊರಡು ಪಂಡದು ಕೇಳೋದು. ನಮ್ಮೊಟ್ಟಿಗೆ ನನ್ನೊಂದಿ ಬಿನ್ನೇರಾದವಲೇರು ಶ್ರೀಯುತ ಐತಪ್ಪ ಮೇಸ್ರಿ ಸ್ಮರಣಿಕೆಯನ್ನು ಕೊರಡು ಪಂಡದು ಕೇಳೋದಿಲ್ಲ. ಅಂಚನೆ ನಮ್ಮ ಕೂಟಗೂ ಬೈದಿನ ಊರುದ ಪರವೂರುದ ಸರ್ವರೆಲ್ಲ ಉಡಲು ದಿಂಜದ ಎದ್ಕೊನುವೆ. ಅಂಚದಪ್ಪನಿಗೆ 10-12 ಗಂಟೆದ ಕಾಲ ಪೋಣು ನಮ್ಮ ಆಂಡ ಐಟಲ ವಿಶೇಷತುಲೆ ಕುಲೆಗೆ ಮದುವೆ ಮಲ್ಪನೆ ಸೈತಿನಕ್ಲೆಗೆ ಓವಾಣ ನಮ್ಮ ಕುಟುಂಬಡು ಎಲ್ಲೆ ಕಿನ್ನೆ ಪ್ರಾಯಡು ದಾದಾಂಡ ಅವಘಡಡು ಅತನ ಸೀಕ ಸಂಕಟಡು ತೀರ್ದು ಪೋದಿತ್ತಂಡ ಬೇತೆ ಕುಟುಂಬದ ಆಣ್ಣು ಪೊಣ್ಣನ ಆ ಒಂಜಿ ದಾದ ಒಂಜಿ ಅಕ್ಲೆನ ನಿಷ್ಠ ಉಂಡ ಅವೆನ ಅಕ್ಲೆಗೆ ತೋಜಿದು ಬತ್ತಂಡು ರಟ್ಟು ಕುಟುಂಬದಕ್ಲ ಸೇರ್ದು ಮದಿಮೆ ನಿಜವಾದ್ಲ ಎಂಕಲ್ಲ ಸುರುಕ್ ಎಂಕಲ ವಿದ್ಯಾರ್ಥಿ ಜೀವನ ನೇರ್ ಮಾತ ಕೇನ್ನಾಗ ಎಂಕಲ ಅಜ್ಜಿನಕ್ಲು ಪನೊಂತೇರು ಎಂಕೊಂಜಿ ಭೂತದ ಮದ್ಮೆ ಪಾಯರಣ್ಣು ಅಪ್ಪ ಎಂಕಲ್ ತೆಲ್ ತೊಂದಿತ್ತ ಆಂಡ ಇತ್ತ ಸತ್ಯ ಗೊತ್ತಾಪುನ ದಯಪನ್ನಗ ಒಂಜಿ 7 ವರ್ಷದ ದುಂಬು ಯಾನೆ ತುಯಿನಂಚಿನ ಒಂಜಿ ಸತ್ಯ ಘಟನೆ ರಡ್ಡು ಕುಟುಂಬದಕ್ಕಲು ಆಸ್ತಿದ ವಿಚಾರವಾದ ಒಂಜಿ ಎಲ್ಲ ವಿಚಾರ ಅಕ್ಲು ಬೇತೆ ಆದಿತ್ತೇರೆ ನಾನು ಪ್ರತಿ ಆಟಿದ ಲೇಸಡು ನೇನು ಪೋನಾಗ ಉಲ್ಲೇಖ ಮಲ್ಪೆ ಯಾನ್ ಎಕಡೆ ಪಂಡೆ ನಮ್ಮ ಹಿರಿಯಕ್ಕಲು ಓ ಮಲ್ಪುನಾಂಡಲ್ಲ ಐಕೊಂಜಿ ಸತ್ಯ ಉಂಡು ಸತ್ಯ ಇಜ್ಜಂದೆ ಒವೆಲ್ಲಾಕಲು ನಾಡ್ದು ಪತ್ತದ ಜರಿ ಇತ್ತೆ ನಮ್ಮ ಕೈನ ಅರ್ಥ ಮನ್ಪುನಾತ್ ಶಕ್ತಿಲ ಕಮ್ಮಿ ಇತ್ತೆ ನಮ್ಮ ಮಾತೆಕ್ಲ ಹೊಸತ್ತು ಮಾಡರ್ನ್ ಯುಗಕ್ಕೆ ಒಗ್ಗುದು ಪೋತ ಬಂದುಳೆ ಅಂಚಿನ ಒಂಜಿ ಕುಟುಂಬದ ಎಲ್ಲಾಡಿ ಇಂಚಿನ ಒಂಜಿ ಸೈತಿನಕ್ಲನ ಮದಿಮೆಗೆ ಪೋನಗ ಅಕ್ಲೆಗೆ ಬೇತ ಓಲು ಸೈತಿನ ರಡ್ಡು ಕುಲೆಗಳ ಆಣಗ ಪೊಣ್ಣು ಸೆಟ್ ಆಪುಜಿ ಪೊಣ್ಣಗ ಆಣು ಸೆಟ್ ಆಪುಜಿ ಲಾಸ್ಟ್ಗೆ ತೋಜಿದು ಬತ್ತನ ಅಕ್ಕಲ್ನ ಕುಟುಂಬದ ಆಣುಂದು ಆತನ ಮೊಕ್ಕಲ್ನ ಕುಟುಂಬದ ಪೊಣ್ಣಗ ಅವೇ ಆಣಾಂಡ ಮಾತ್ರ ಕುಲೆಗೆ ಮೋಕ್ಷ ತಿಕ್ಕೊಂಡು ಪನ್ನಗ ತುಲೆ ನಮ್ಮ ತೂವನ್ನಿನ ಸತ್ಯನು ನಂಬುದಾನಗ 10-15 ವರ್ಷದ ಬ್ರೇಕಪ್ ಆಯ್ನಂಚಿನ ಫ್ಯಾಮಿಲಿ ಇನ್ನಿಲ್ಲ ಪ್ರತಿ ವರ್ಷ ಸೇರ್ದು ಅಕ್ಲು ಒಟ್ಟಾದುಲ್ಲೆರ ಪಣ್ಣಂದಾಂಡ ನಮ್ಮ ಹಿಂದೂ ಸನಾತನ ಧರ್ಮ ಅತನ ನಮ್ಮ ಪೂರ್ವಜರ ಮಂತಿಂಚಿನ ಕಟ್ಟುನಿಟ್ಟಲೆ ಎತ್ತು ಪೊರ್ಲು ಪನ್ಪನೇನು ಬಹುಶಃ ಇಂಚಿನ ಸಂದರ್ಭದ ಉಲ್ಲೇಖ ಮನ್ಪಣು ಇನಿ ಆಟಿಡೊಂಜಿ ದಿನ ಕೆಸರಡೊಂಜಿ ದಿನ ಆ ಗೊಬ್ಬು ಈ ಗೊಬ್ಬು ಮನ್ಪ ನಮ್ಮ ಆಟಿದ ತೆನಸು ಬಹುಶಃ ನಮ್ಮ ಗ್ರಾಮೀಣ ಪ್ರದೇಶದ ಒಂತೆ ಜೀವಕಳೆ ಉಂಡು ಅಣ್ಣ ಅವೇನು ಸಂಭ್ರಮದ ಒಟ್ಟುಗು ಐತ ತಿರ್ಲನ್ನು ತೆರೆಯೋಡು ಇತ್ತ ದಾದಾತನ ಪಣ್ಣ ಆಟಿಗೆ ಬಗೆತ ತೆನಸು ಮಂದು ನಮಕ್ ಮಾಮೂಲಿ ಆದು ಪೋತುಂಡು ಅಂಡ ಅವು ಮುಖ್ಯತ್ ಇಂಚಿನ ಮಾತ ಸಂಘಟನೆಲು ಮನ್ಪುನ ಮುಖ್ಯ ಉದ್ದೇಶ ಒಂಜೆ ಬಂದುಳೆ ನಮ್ಮ ಪತ್ತಪ್ಪೆ ಜೋಕುಲು ಒಂಜಾದುಪ್ಪೊಡು ನಮ್ಮ ಹಿರಿಯಕುಲು ನಮ್ಮ ಪಿರಾಕಡಿತ್ತಿನಂಚಿನ ಒಂಜಾದ ಸತ್ಯ ಸಂಗತಿಲೇನು ನಮ್ಮ ಜೋಕ್ಲೆಗೆ ತೆರಿಪಾವಡು ನಾನು ಮಸ್ತ್ ಕಡೆ ಪೋನಾಗ ಪನ್ಪೆ ಜೋಕ್ಲೆನ ಆಯ್ನಾತಿ ಎಚ್ಚ ಇಂಚಿನ ಆಟಿದ ಕೂಟಗಳು ತೊಂದ್ಬಲ್ಲೆ ಅಕ್ಲಿ ಎತ್ತೇ ಬಂಗೊಪ್ಪಡು ಎತ್ತೇ ಓಡೆ ಪೋಯರಪ್ಪಡು ನಿಕ್ಲ ಪರಿಸರಡಿ ಎಂಕಲ ಜವನೇರು ಏತ್ ಜವನೇರು ತಿಕ್ವೇರು ಅದುಪ್ಪು ಪೊಂಜೋಕುಲ ಅದುಪ್ಪು ಆಂಜೋಕುಲ ಅದುಪ್ಪು ಬೊಕ್ಕ ಜೋಕುಲು
ಬಾರಿ ಇಂಟ್ರೆಸ್ಟೆಡ್ ಸಬ್ಜೆಕ್ಟ್ ಇತ್ತದ ಜೋಕುಲು ನಮ್ಮ ಪನ್ಪ ಅಕ್ಲು ಮಾಡರ್ನ್ ಆತೇರು ಅಕ್ಲು ಇಡೀ ದಿನ ಮೊಬೈಲ್ ಉಪ್ಪೇರು ಬಟ್ ಅಕ್ಲಿಗೆ ಇಂಚಿನ ಒಂಜಿ ಎಲ್ಲಿ ಅವಕಾಶ ಕೊರ್ನಾಗ ಐನು ವಿಮರ್ಶೆ ಮನ್ಪನಾಗ ನಮಕ್ಲ ಪನ್ಯರ ಶಕ್ತಿ ಬೋಡು ಒಂದು ಕಾಣೆ ಬನ್ನಗನೆ ಬನ್ಪನಿ ಬೇಗ ಅಟಿಲ್ ಮಂತಿದ್ದು ಎಂಕಿನಿ ಆಟಿದ ಕಾರ್ಯಕ್ರಮ ಪಯರಂಡು ನಿಕ್ಲೋಡೆಲ್ಲ ಪಾರಲ್ಲಿ ಟಿವಿ ತೂದು ಕುಲ್ಲೋಡು ನಮ್ಮನೆ ನಮ್ಮ ಜೋಕ್ಲೇನು ಕೆಲವು ಸಲ ಅಪ್ಪೆಲ್ಲು ಬೇಜಾರು ಮನ್ಪಚ್ಚಿ ಅಲ್ಲೊಂಜಿ ಅಪ್ಪೇನೆ ಎಂಕಲೊಂಜಿ ಬಾಲುಂಡು ಬನ್ನಾಗನೆ ಮನ್ಪನಿ ಅಣ್ಣ ಎನ್ನ ಮಗ ಕಿತ್ತ ಬೋಡಿದ್ರು ಮಾತಾ ಕಡೆ ಟಾಟಿದ ಪನ್ನಾಗ ಆ ಜೋಕುಲು ಮಲ್ಲ ಒಂದು ಬನ್ನಾಗ ಅಕ್ಲಾದ ಇಂಟ್ರೆಸ್ಟ್ ಬರ್ಪುಂಡು ನಮ್ಮ ಇನಿ ಮನ್ಪದನೇನು ಒರಿಪಾಯರ ತೋಡು ಐತ ಒಟ್ಟುಗು ಇಲ್ಲಿಲ್ಲ ಬರ್ಪುನಂಚಿನ ಆಟಿ ಕಳೆಂಜನ ನಿಕ್ಲೆಗಳ ಗೊತ್ತುಪ್ಪು ಮೂಲ ಗೊತ್ತು ಜಂಕಲ ಪರಿಸರಡು ಬಹುಶಃ ವರ್ಷಗೂ ವರ ಖಂಡಿತವಾದ ಆಟಿ ಕಳಂಜ ಬರ್ಪುನಿ ಅವು ಒಂಜಿ ಶಿವನ ತದ್ರೂಪವಾದ ದಯಪನೆ ಅನೆ ಕಡೆ ಪಂಡೆ ಆಟಿ ತಿಂಗಳು ದೈವ ದೇವರ ಘಟ್ಟ ಮಿತರವರಿಗೆ ಆ ಸಂದರ್ಭಡು ಒವೇ ಒಂಜಿ ದೇವೇರ್ನ ತಂಡ ದೈವ ದೇವೇರ್ನ ಆ ಒಂಜಿ ಚಾಕರಿ ತಂಡ ಸೇವೆ ಮಾತ ನಡಪುಜಿ ಆ ಸಂದರ್ಭಡು ಆಟಿ ಕಳೆಂಜನೆ ಭೂಮಿ ಜತದ ಇಲ್ಲಿಲ್ಲಗ ದಾಯ ಬರ್ಪೆ ಪಣ್ಣಂದಾಂಡ ಶಿವನ ಒಂಜಿ ರೂಪಡು ಅರ್ನ ಆ ಒಂಜಿ ಜುಟ್ಟೊಂದು ಮನ್ಪನಾಗ ಈ ಆಟಿ ಕಳೆಂಜನ ಉದ್ಭವ ಆಪುಂಡು ಅಪಗ ಆಟಿ ಕಳೆಂಜ ಪನ್ಪೆಗೆ ಇಡೀ ಭೂಲೋಕಡು ಮಾತಾ ದೈವ ದೇವರಿಗೆ ಪರ್ವ ಕರಿಪುಂಡು ಎಂಕ್ ಜನನ ಕೊರ್ನಿ ದಾಯ ದೇವರ ಪನ್ನಗ ಆ ದೇವರ ಶಿವದೇವರ ಪನ್ಪೆರಿಗೆ ಮಗ ಮಾತಾ ಒಕ್ಕ ಕಾಲೊಡ್ಲ ದೈವ ದೇವರ ರಕ್ಷಣೆ ಮಂತಂದಾಂಡ ಆಟಿದ ಕೀರಿ ಕಟ್ಟದ ಬರ್ಪುನಂಚಿನ ಸಂದರ್ಭಡು ನಮ್ಮ ತುಳುನಾಡದ ಜನಕುಲೆಗ್ ಪಿದೇ ಬತ್ತದ ಪೋಯರ ಅಪ್ಪುಜಿ ಈ ಇಲ್ಲ ಬಾಕಲ್ಗೆ ಪೋದು ಅಕ್ಲ ಸೀಕ್ ಸಂಕಡನು ಕರೆಯೋನ್ಲ ಮಗ ಪನ್ಪದ ಆಶೀರ್ವಾದ ಕೊರ್ಪೇರು ಅಂಚಾದ ಇನಿ ಆ ಒಂಜಿ ನರ್ತದಾರದಾರಿದಕ್ಲು ಅರ್ಥಧಾರಿಲು ನಮ್ಮ ಇಲ್ಲಗ ಬತ್ತದ ಇಲ್ಲಡಿ ಜೋಕುಲು ಕೈಕಂಜು ಪಡ ಐಕ್ ಮಾತ ಒಂಜಿ ಪ್ರಾರ್ಥನೆ ಮಂತದ ನಿಕ್ಲೆ ಗೊತ್ತುಪ್ಪು ದುಂಬುದ ಕಾಲಡು ಮಾತ ಬಾರಿ ಪೊರ್ಲದ ಪಣಿಯಾರ ಕೊರಂತೆರ್ಗೆ ತಡ್ಪೆಡು ಇತ್ತ ದಾಲೆಜಿ ಮಜ್ಜಿ ಮಂಜೋಲು ತೊರತದು ಅಕ್ಲೆಗ್ ಒಂಜಿ ಕಾಸ ಆತನ ಅರಿಯ ತಾರಯ್ಯ ಕೊರ್ದು ಅಕ್ಲಿನ ನಮ್ಮ ಕಡಪುರಂದಾಂಡ ಆ ಇಲ್ಲಡು ವರ್ಷ ಇಡಿ ಒವೇ ಒಂಜಿ ಸೀಕ ಸಂಕಟ ದಾಂತೆ ಅಕ್ಲು ಪೊರ್ಲುಡು ದಿನದೆಪ್ಪಲಿ ಪನ್ಪನ ಸತ್ಯ ಒಂದು ಮಾತ ನಮ್ಮ ಪಿರಾಕಡದ ನಮ್ಮೊಂದು ಬತ್ತಿಂಚಿನ ಸತ್ಯ ಬಂದುಳೆ ಅಂಚಿನ ಸಂದರ್ಭಡು ವಿಶೇಷವಾದ ಉದಿಪನದ ಈ ಲೇಸದ ಒಟ್ಟುಗು ಬಾರಿ ಪೊರ್ಲುಡೆ ನಮ್ಮ ಓಕೆದ ಮಾತ ಅಣ್ಣನ ಕ್ಲುಪ್ಪು ಅಕ್ಕನ ಕ್ಲುಪ್ಪು ಇಂಚಿನೊಂದು ಸುಸಂದರ್ಭ ಕೊಡ್ತಾರೆ ತುಳುನಾಡು ಒಂದು ಪರಶುರಾಮನ ಸೃಷ್ಟಿದ ಬೂಡು ಪನ್ಪ ಈ ಬೂಡದ ಒಂಜಾತ ನಂಬೋಲಿಗೇನು ಒರಿಪೌಡಾಂಡ ಕಾಲಿ ಸಂಘಟನೆಲು ಮಾತ್ರ ನಿಖಲ್ ಮಾತ ಕೈ ಜೋಡಿಸಾಂಡ ಬಹುಶಃ ವಿಶೇಷವಾದ ಇಂಚಿನ ಸಂಸ್ಕೃತಿನ ಪರಂಪರೆನು ಏತೇ ದೇಶ ಬದಲಾವಡು ನಾಡು ಬದಲಾವಡು ಊರು ಬದಲಾವಡು ನೇನು ಒರಿಪಾಯರ ಸಾಧ್ಯ ಉಂಡು ಬುಳೆಪ್ಪಾಯರ ಸಾಧ್ಯ ಉಂಡು ಎಂಚ ನಮ್ಮ ದಿನಂಪ್ರತಿ ನಮ್ಮ ಜೀವನಗೋಸ್ಕರ ನಮ್ಮ ಸ್ವಾರ್ಥಕ್ಕೋಸ್ಕರ ನಮ್ಮ ಜೀವನ ನಡಪಾವನ ನಮ್ಮ ತುಳು ಸಂಸ್ಕೃತಿನ ಸನಾತನ ಹಿಂದೂ ಧರ್ಮನ ಒರಿಪಾವನಂಚಿನ ಕಾಲ ಇನಿ ನಮ್ಮಡ ಬೈದನ್ ಅವಿನಿ ಆರ್ಟಿಫಿಷಿಯಲ್ ಪೋಪು ನೆಡ್ದು ದುಮ್ಮೆ ನಮ್ಮ ಏನು ಬಚಾವ್ ಮನ್ಪಡಾದು ದಯಪನ್ನಗ ಇತ್ತ ಕುಲ್ಲಿ ನಡೆನೆ ನಮಕದಾಲ ಮಂಡೆ ಬೆಚ್ಚೆಜ್ಜಿ ಟಿವಿ ತೋಡವುನು ನಮ್ಮ ಕೈಟೆ ಒಂಜಿ ಮೊಬೈಲ್ ಪನ್ಪುನ ಮುರ್ಕೆ ಬತ್ತದು ನಮಕ್ ಮಾತ ಇನ್ಫಾರ್ಮೇಶನ್ಸ್ ಕೊರ್ಪ ಟೆಕ್ನಾಲಜಿ ಮಸ್ತ್ ಇಂಪ್ರೂವ್ಮೆಂಟ್ ಆತನು ನಮ್ಮ ಏನು ಅಪ್ರಿಷಿಯೇಟ್ ಮನ್ಪಗ ಅಂಚಿನ ಸಾದಿಲ ತಪ್ಪಾವಂದುಂಡು ಅಂಚಿನ ಸಾದಿ ತಪ್ಪಾವನಂಚಿನ ಪರಿಸ್ಥಿತಿಡು ನಮ್ಮ ಸಂಘಟನೆಯಲ್ಲೂ ಮಾತ ಒಂಜಾದ್ ನಮ್ಮ ಹಿಂದೂ ಧರ್ಮ ಒರಿಪಾಗ ಸಂಸ್ಕೃತಿನ ಬುಳೆಪಾಗ ನಮ್ಮ ಹಿರಿಯಕ್ಕಲು ಪಾಡ್ದು ಕೊಡ್ತೀನಂತ ಪಜ್ಯದ ಈ ಒಂಜಿ ದಾದ ಮಾತ ಆಚರಣೆಲುಂಡು ನಂಬುಲಿಗೆಲುಂಡು ಅವೇನು ಮಾತ ಒರಿಪಾದು ಊರೊರ್ಮೆ ನಿಕ್ಲೆನ ಪೊರ್ಲಕಂಠದ ಕಾರ್ಯಕ್ರಮ ಬಹುಶಃ ಯಾಲ್ನ 2 ವರ್ಷದಿಂಚ ಟಿವಿಡು ತೋಂತೆ ನಮ್ಮ ಪೊಸಗುರಳ್ಳಿ ಕೆಲವು ಸಲ ರಾತ್ರಿ ಇಲ್ಲಡಿತ್ತನ ಇನ್ನು ಎಂಕಲ ಇಂಚಿನ ಸೌಭಾಗ್ಯ ಬೈದಂಡು ಇಂಚಿನ ಸಂದರ್ಭ ವಿಶೇಷವಾದ ಸ್ತ್ರೀ ಶಕ್ತಿದ ಸ್ವಸಹಾಯ ಸಂಘದ ಅಕ್ಕನಕಲು ಸೇರೊಂದಿನ ಮಾಮಲ್ಲ ಖುಷಿತ ವಿಚಾರ ಅವು ಸರ್ಕಾರದ ಸೇವೆ ಉಪ್ಪುನ ಸಂಘಟನೆ ಎಲ್ಲ ದುಪ್ಪು ಅಂಚೆನೆ ಮಾತೃ ಮಂಡಳಿ ಅಪ್ಪೆನಕಲ್ನ ಮಾತೃ ಮಂಡಳಿ ತುಯ್ಯ ಬನ್ನಗ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಉಲಾಡಿತನ ಟ್ರಾಫಿಸ್ ತೋನಗೆನ್ನೆ ಮುಲ್ತ ಜವನೆರಡ ಎತ್ತು ಪವರ್ ಉಣ್ಣು ಸೊ ನಿಕ್ಲ ಪವರ್ ಏಪಲ ಎಡ್ಡೆಡೆ ಇತ್ತೊಂದು ಈ ಊರರ್ಮೆ ನಿಕ್ಲೆಗ್ ಮಲ್ಲ ಪುದಾರ್ತಿಕ್ಕಡು ಪುಗಾರ್ತಿಕೊಂದು ನಿಕ್ಲೆ ಜಿಲ್ಲೆಡು ರಾಜ್ಯೋಡು ನಿಕ್ಲೆನ ಒಂಜಿ ಪ್ರತಿಷ್ಠೆ ಬುಳೆವಾಡು ಪನೊಂದು ನನೊಂಜಿ ಕೆಬಿಪಾತೆರ ಆಟಿಡೊಂಜಿ ದಿನೋನಿ ಇಂಚ ಸಂಭ್ರಮಡ ಆಚರಣೆ ಮನ್ಪೋನ ತಂಡ ದಾದ ಮಾತ ಅಕ್ಲೆಗೆ ನಮ್ಮ ನಂಬೊಳಿಗೆನು ಕೊರ್ಪನ ಐತ ಒಟ್ಟುಗು ಸಾಧ್ಯ ಅಂಡ ಬಂದುಳೆ ದಿನ ನಮ್ಮ ವರ್ಷಡು ವರ ಅಂಡಲ ಓಲಾಂಡ ಪಡೀಲ್ ಬುರ್ದಿತ್ತಿನ ಮೂಲು ಕಂಡ ಎತ್ತಂಡ ನಾಡ್ದು ಐನು ಒಂಜಿ ದಾದಾಂಡ ಸಾಗೋಳಿ ಮಲ್ಪರ ಆಪುಣ ಅಂದು ತೂಲೆ ಬಹುಶಃ ಸೇವಾ ಭಾರತಿದ ಮೂಲ ಕಲ್ಪಲ್ ಪಾವೊಂದುಂಡು ಎಂಕಲ್ಲ ಇತ್ತೆ ಮಾತ ಉಂತಾದ ಎಂಕ್ಲ ಆಟಿದ ಕೂಟದ ಜೋಶ್ ಉಂತುದು ಓಲಾಂಡ ಕಂಡಕೇನು ನಿಂಗ್ಲ ಆಟಿ ಬತ್ತಿ ಕೊಡ್ಲೆ ಎಂಕ್ಲೆಗೆ ಕಂಡ ಕೊರ್ಲೆ ಒಂತೆ ಜೋಕ್ಲೆಲ್ಲ ತಂದ್ಬೋದು ಇಂಚಿನ ಕಂಡಗು ವರ್ಷೋಡರ ಜತ್ತಂಡ ಬಹುಶಃ ಆಟಿದ ಅಮಾವಾಸ್ಯದ ಎಂಚ ಪಾಲೆದ ಕೆತ್ತದ ಕಸಾಯ ಪರ್ಪನ ಅಂಚೆನೆ ಚರ್ಮ ರೋಗಲ ಪೋಪುಂಡು ಬೆರಿ ಬೆಂಡಾಪುಂಡು ರೈತನ ಬದುಕು ದಾದಾಪಂದು ಗೊತ್ತಾಪುಂಡು ಪನೊಂದು ಸೇರ್ದಿಂಚಿನ ಮಾತಿರೆಗ್ಲ ನನ್ನ ಬರ್ಪುನಂಚಿನ ಮಾತಾ ಪರ್ವಲು ಮಾತಾ ದಿನಕುಲು ಎಡ್ಡಾವಡು ಈ ಊರೆಡ್ಡಾವಡು ಬತ್ತಿಂಚಿನ ಜನಕುಲಿಗೆ ಈ ಕ್ಷೇತ್ರದ ದೈವದೇವರ್ನ ಸದಾ ಅನುಗ್ರಹ ಉಪ್ಪಡ
ಉಪ್ಪಾಡು ನಿಕ್ಲ ಪ್ರೀತಿ ಏಪಲ ಎಂಕ್ಲೆನ ಮಿತ್ತ ಆಶೀರ್ವಾದ ಉಪ್ಪಾಡು ಪ್ರಕಾರವಾದ ಪಗ್ಗು ಬೇಸಿಯ ಅಂದ ಪಂಡದ ಐದು ಬೊಕ್ಕ ಬರ್ಪುನ ತಿಂಗಳು ಆಟಿ ಅಂಚನೆ ನಮ್ಮ ಕನ್ನಡದ ಲೆಕ್ಕಾಚಾರ ಉಂಚ ಅಂದಕೇಂಡ ಆಸಡಿ ಇಂದು ಪಂಡದಲ್ಲಿ ಪೇರು ನೀನು ಆಷಾಢ ಮಾಸ ಅಂದು ಹಾಗೆ ಹಳೆಗನ್ನಡದ ಶಬ್ದ ಆಸಡಿ ಈ ತಿಂಗಳು ನಮ್ಮ ತುಳುವೇರಿನ ಆಚರಣೆ ಬಾರಿ ವಿಶಿಷ್ಟವಾಯಿನಂಚಿನ ಒಂಜಿ ತಿಂಗಳು ನಮ್ಮ ಪೂರ್ವದ ಕಲ್ಪನೆ ಪ್ರಕಾರ ಇಂಚ ಅಂದಕೇಂಡ ಆಟಿ ತಿಂಗಳು ದಾಳ ಎಡ್ಡೆತ್ತು ನಾವು ದಾಯಗೆ ಎಡ್ಡೆತ್ತು ಅಂದ ಪನ್ಪುನೆತ್ತ ಬಗ್ಗೆ ಅಕ್ಕ ಸುಮಾರು ವಿಷಯ ಪಂಡೇರಿ ಅಂಡ ಇಕ್ಕೆ ಬೇತೆ ಒಂಜಿ ಕಾರಣ ಇಂಚಿನ ಅಂದಕೇಂಡ ನಮ್ಮ ಪೌರಾಣಿಕ ಹಿನ್ನೆಲೆ ಇಂಚ ಉಂಡು ಕೇಂಡ ಒಂಜಿ ಉತ್ತರಾಯಣ ಒಂಜಿ ದಕ್ಷಿಣಾಯನ ಅಂದ ಪಂಡದ ರಡ್ಡು ವಿಭಾಗ ಮಲ್ತಿದ್ದೇರು ಒಂಜಿ ವರ್ಷನು ಒಂಜಿ ವರ್ಷಡು ಆಜಿ ತಿಂಗಳು ಪಂಡ ಉತ್ತರಾಯಣ ಆಜಿ ತಿಂಗಳು ಪಂಡ ದಕ್ಷಿಣಾಯನ ಆ ಉತ್ತರಾಯಣದ ಪರ್ವಕಾಲ ಅಂದಕೆಂಡ ಸ್ವರ್ಗುಡು ದೇವೇರ್ ನಕ್ಲು ಬಾಕಿಲ್ ದೆಪ್ಪುನ ಸಮಯ ಅಂದ ಅರ್ಥ ಅಪಗಂಡ ಅಂಚಿತ್ತನ ಉತ್ತರಾಯಣ ವ್ಯಾಪ ಶುರುವಾಪುಂಡು ಕೇಂಡ ಅವು ಜನವರಿ 14ಕ್ಕೆ ಶುರುವಾಪುಂಡು ಅಲ್ತರದ ಲೆಕ್ಕ ಪಡ್ನ ಫೆಬ್ರವರಿ 14 ಮಾರ್ಚ್ 14 ಮೇ 14 ಏಪ್ರಿಲ್ 14 ಜೂನ್ 14 ಜುಲೈ 14 ಅನಗ 14-15 ಅಂಚಿಂಚಿಂಡಿ ಸಂಕ್ರಮಣ ಅಂದ ಬರ್ಪುಂಡು ಐದು ಬೊಕ್ಕದ ತಿಂಗಳು ನಂಗೆ ಆಟಿ ಇಂದ ಬಂದು ನಮ್ಮ ಆಚರಣೆ ಮಲ್ಪ ಆನಿಗನಗ ಸ್ವರ್ಗದ ಬಾಕಿಲು ಬಂದ ಆಪುಂಡು ಅರ್ಥ ಅಂಚ ಅದು ಈ ತಿಂಗಳು ಮರಣ ಮತ ಎಡ್ಡೆತ್ತು ಎಂದು ಪನ್ಪನ ಒಂಜಿ ಪೂರ್ವಿಕರ್ನ ನಂಬಿಕೆ ಅಂಚನೆ ದುಂಬುದ ನಮ್ಮ ಪಿರಾಕದ ಮಹಾಭಾರತದ ಕಾಲದ ನಂಬಿಕೆ ತುಂಡುಂದಾಂಡ್ಲ ಆಚಾರ್ಯ ಭೀಷ್ಮರು ಉತ್ತರಾಯಣ ಬರುನಾಡೆ ಬರ್ಪುನಾಡೆ ಮುಟ್ಟಾಗಲ ಅವ್ರನ್ನ ಜೀವನ ಹೊರ್ತೊಂದೇರಿಗೆ ಆ ದಕ್ಷಿಣಾಯನೋಡಿ ಅನ್ನ ಸೈಪುಜಿ ಉತ್ತರಾಯನೋಡು ಸೈಪೇನ್ ಅಂಚ ಆಟಿಂದ ಪನ್ಪುಣ ಒಂಜಿ ಆತ ಎಡ್ಡೆದ ತಿಂಗಳತ್ತು ಅಂಚ ಅದು ಅಲ್ಪ ದೇವರ ನಕ್ಲೆಗೆ ನಡಪುನಂಚಿನ ಭೋಗ ಅಂದು ಮಾತ ಬಾರಿ ಕಡಿಮೆ ಅಪಗಂಡ ಮುಲ್ಪ ಕುಲೆಕಲೆಗೆ ಹೆಚ್ಚಿನ ಆರಾಧನೆ ನಮ್ಮ ತುಳುವೇರಿನ ನಂಬಿಕೆಡು ನಮ್ಮ ಕರಿದು ಬೋಯಿನಂಚಿನ ನಮ್ಮ ಹಿರಿಯ ಅಕ್ಲಿನ ನೆನಪು ಮಲ್ಪುನಂಚಿನ ಆಟಿಡು ತೈತನಕ್ಲೆಗೆ ಒಂಜಿ ಬಲಸದ ಅಕ್ಲಿನ ನೆನವಾರಿಕೆ ಮಲ್ಪು ನಾವು ನಮ್ಮ ಪೂರ್ವಿಕರು ನಡತೊಂದು ಬತ್ತನಂಚಿನ ಒಂಜಿ ನಂಬೊಳಿಗೆ ಅಂಚನೆ ಬಂದು ಲೈಕ್ ಪೂರಕವಾದ ದಾಯಗ್ ಆಟಿ ತಿಂಗಳು ಒಂಜಿ ವಿಶೇಷ ಅಂದ ಪಂಡ ಭಾರಿ ಮುಖ್ಯವಾದ ಈ ತಿಂಗಳು ಪಂಡ ಒಂಜಿ ಬರೆಗಾಲದ ತಿಂಗಳು ಅದು ಉಪ್ಪುಂಡು ನಮ್ಮ ಹಿರಿಯಾಕ್ಲಿ ಎಂಚ ಬದುಕೊಂಡಿತ್ತಿರಂದು ಕೇಂಡ ಆ ಕಾಲುಡು ಗೇಣಿ ಕೊರದು ಬದುಕೊನಂಚಿನ ದಿನ ದಾಯಿಂದ ಪಂಡ ಇನಿ ಆ ಭೂಮ ಸೂದೆಂದು ಪನ್ಪನ ಕಾಯ್ದ ಬತ್ತನ ಹಿಡಿದು ಬೊಕ್ಕ ಜನಕುಲೆಗೆ ಮಾತ ಅಕ್ಕಲಕ್ಕಲ್ನ ಭೂಮಿ ಅಕ್ಕಲಕ್ಕಲಿಗೆ ಆಯಿನಿ ಐಕ್ ದುಂಬೆಂಚೆತ್ತನಿಂದ ಕೆಂಡ ಒಂಜಿ ನೊಮ್ಯಾಡಿಕ್ ಲೈಫ್ ಅಂದ ಪನ್ಪೇರೇನು ಏರಿಗಳ ಒಂಜೇ ತಿಗಡು ಸ್ಥಿರವಾದ ಬದುಕುಲೆ ಕಜ್ಜಿ ಇನ್ನು ಬೆನೊಂದು ಇತ್ತನಾಯ ಆಗ ಬೆನಿಯರ ಗೇಣಿ ಕೊರಿಯರ ತೀರ್ಜಿಂದಾಂಡ ಆ ಪೊರ್ತುಡು ಆ ಭೂಮಿನ ಬುಡ್ದು ಬೋಡಾಯಿನ ಪರಿಸ್ಥಿತಿ ಇತ್ತುಂಡು ಅಂಚ ಅದು ಭೂಮಿದ ಲ್ಯಾಂಡ್ ಲಾರ್ಡ್ಸ್ ಅಕ್ಲೇನು ಏರಿನ ಪನ್ಪನ ಭೂಮಿದ ಗೇಣಿ ಕೊರದು ಗೇಣಿಗೆ ಬೋಡಾದು ಒಂಜಿ ಒಕ್ಕೆಲ್ಮೇಡು ಉಪ್ಪುನಾಯೆ ಆಗಲ ಆ ಭೂಮಿ ಸ್ಥಿರತ್ತು ಅಂಚ ನನಗೆ ಇನ್ನು ಮೂಲಿತ್ತನಾಯಿ ಎಲ್ಲ ಗೇಣಿ ಕೊರ್ರೆ ತಿರ್ಜಿನ ಬೊಕೊಂದಿಕ್ಕೆ ಬೋಡು ಇಂಚಿನ ಪರಿಸ್ಥಿತಿ ಓಡೆ ಮುಟ್ಟ ಇತ್ತು ಕೇಂಡ ಆ ಬೆನ್ಪಾವು ನಾಯಿ ಐದು ಬೊಕ್ಕದ ಸ್ತರತ ಜನಕುಲು ಅಡೆ ಬೇಲೆಗೆ ಓಪನಾಗ್ಲು ಆಯಾಗೆ ಮರಿಯಲಡು ಬೆನಿಯರಿಗೆ ಒಣಸಮನ್ ಪೆರೆಗತ್ತೀಜಿ ಆಯೆ ಬೈತರಿ ಉಣ್ಪುನಂಚಿನ ಕಾಲ ಇತ್ತಂದು ಗೇಣಿ ಕೊರಿಯರೆ ತೀರಂದೆ ಕೊಳಕೆ ಮಂತದು ದುಂಬುದಕ್ಲು ಪನ್ಪುನ ಕೇಂದ್ರ ದುಪ್ಪು ಪನೇಟು ನೀರು ಒಯ್ತದು ಗೇಣಿದ ಮುಡಿ ಪೊರೆಲ್ಪೊಡೆಯಾಗಿ ಅವು ಪೂರ್ತಿಯಾದ ಗೇಣಿದ ಮುಡಿ ಆಯ್ಜಿಂದಾಂಡ ಏನೆಲ್ಲ ಸುಗ್ಗಿಜಿಲ್ಲ ಬತ್ತಜಿಂದಾಂಡ ಐಪಿರ ಕೊಳಕೇಡು ಮನ್ ಪೊಡೆಯಿ ಐಟ್ಲ ಬರ್ಪುಣದು ಪನಿಯರೆ ಅಪುಜಿ ಆ ಪೊರ್ತುಡು ಆಯನ ಸರ್ವಸ್ವಲ್ನಾಯ ದನಿನಕ್ಲೆ ಕೊರ್ದು ಆಗ ಉಣಿಯರೆ ದಾನೆ ಎಂದು ಕೇಂಡ ಬೈತರಿಯೇ ಗತಿ ಅಂಚ ಈ ಆಟಿದ ತಿಂಗಳು ಪಂಡ ಆ ಪೊರ್ತು ಒಂಜಿ ಮೇಟು ಬಡವುದ ಪೊರ್ತು ನಮಕ್ ಮಾತೆರೆಗಳ ಅನುಭವ ಬರ್ಪುಂಡು ನಮಕ್ ಹೆಚ್ಚ ಬಡಾಪುನ ತಿಂಗಳು ಆಟಿ ಇದಕ್ಕೆ ವೈಜ್ಞಾನಿಕವಾದಲ ಕಾರಣ ಉಂಡು ಆತ ಮಾತ್ರ ಇತ್ತು ನನೊಂಜಿ ವಿಷಯ ಎಂಚಿನ ಕೆಂಡ ಪ್ರಪಂಚದ ಅತ್ಯಂತ ಹೆಚ್ಚಿನ ಉಷ್ಣತೆ ಬರ್ಪುನ ತಿಂಗಳು ಒಂದು ಕೆಂಡವು ಆಟಿ ಇಡೀ ನಂಗೆ ಮುಲ್ಲು ಬರ್ಸ ಬತ್ತದು ಗೊತ್ತಾಪುಜಿ ಅಂಡ ಗ್ಲೋಬಲ್ ವಾರ್ಮಿಂಗ್ ಪನ್ಪೇರು ನಮ್ಮ ಇಂಗ್ಲೀಷ್ ಭಾಷೆಡು ಪ್ರಪಂಚದ ಉಷ್ಣತೆ ಎಂದು ಪನ್ಪನ ಅತ್ಯಂತ ಹೆಚ್ಚಾಪುನ ತಿಂಗಳು ಒಂದು ಕೆಂಡವು ಈ ತಿಂಗಳು ಆಟಿಡು ಅಂಚಾದು ಮುಲ್ಪಂದಿನ ತಗ್ಗಾರೆ ಬೋಡಾದ ಪ್ರಾಕೃತಿಕವಾದ ಪ್ರಕೃತಿಯ ನಂಕ ಕೊರ್ನಂಚಿನ ವಸ್ತುಲೆನ್ನ ಮದುಂಬುದಕ್ಕಲು ತಿನ್ನೊಂದಿತ್ತೇರು ತಜಂಕ ಕೊಡಿಪುಂಡು ಅತ ನನ್ನ ಪೆರ್ಗಲ್ಲ ಮುಂದೊಂಜಿ ಬರ್ಪುಂಡು ಇದು ಮಾತ ಆ ಪೊರ್ತುಡು ಪ್ರಕೃತಿ ಕೊರ್ಪುನಂಚಿನ ಕೊಡುಗೆಳು ನಂಗೆ ಅಂಚಾದು ನಂಬುದ ಹಿರಿಯಾಕ್ಲು ಈ ಪೊರ್ತುಡು ಐನು ಮಾತ ತಿನ್ನೋಡು ಒಂದು ಪಂಡದಿತ್ತೇರು ಒಂಜಿ ಆಟಿದ ತಿಂಗಳು ಅಂತ ರೆಸ್ಟ್ದ ತಿಂಗಳು ಒಂದು ಅರ್ಥ ನಮಕ್ ಪೂರ್ವ ಅಂತ ವಿಶ್ರಾಂತಿ ಇತ್ತಿನ ತಿಂಗಳು ದುಂಬುದ ದಿನಕ್ಲೇಡು ಆಟೋಡೊಂಜಿ ಆಟಿದ ತಿಂಗಳು ಅಟ್ಟಾಡಿಪುನಿಂದೊಂಜಿ ಕ್ರಮ ಉಂಡು ಇಲ್ಲಿ ದ ಕಜ ಉಪಿದಾಯಿ ಬಾಡ್ನು ಪಂಡ ಪೊರ್ತು ಮಾತ ಅಟ್ಟ ಇಡ್ತದೆ ಒಂಜಿ ಓಡ್ದಿತ್ತದು ಇಜಿನಾಂಡ ದುಂಬುದಕ್ಲು ಚಿಮಿನಿ ಅಂಚಿನ ಮತ ದೀದ ಅಟ್ಟೋನು ಮಾತ ಕ್ಲೀನ್ ಮಂತದ ಆ ಪೊರ್ತುಡು ಇಲ್ಲೇ ಕ್ಲೀನ್ ಮಲ್ಪನೊಂಜಿ ಕಾರ್ಯಕ್ರಮ ಇತ್ತಂಡು ಅಂಚನೆ ನಮಕ್ ಮಾತ ಇಲ್ಲಿ ಅಪ್ಪೆಲ್ಲೆಡೆ ದಾಯಪು ಒಂದಿತ್ತಿರಂದು ಕೇಂಡ ಆ ಪೊರ್ತುಡು ಇಲ್ಲದ ಆ ಕಂಡದ ಬೇಳೆ ಮತ ಮುಗಿದುಪುಂಡು ಅಂಚ ಅದು ಅವಲ ಒಂಜಿ ಕಾರಣ ಅಕ್ಕ ಬೇತೆಲ್ಲ ಒಂಜಿ ಕಾರಣ ಪಂಡೇರೆ ಕಡೆ ಐತ ಒಟ್ಟುಗು ಆ ಇಲ್ಲದ ಬೇಲಂದ ಪನ್ಪನಿಕ್ಕೆ ಒಂಜಿ ರೆಸ್ಟ್ ತಿಕ್ಕುನ ಪೊರ್ತು ವಾಟಿ ತಿಂಗಳು ಅಂಚ ಅದು ಅಪ್ಪೆಲ್ಲೆಡೆ ಪೋಪುನ
ಆ ಒಂಜಿ ಆಟಿಡ ಆಟಿಕೊಳ್ಳು ನಂಚಿನ ಒಂಜಿ ಆ ಕ್ರಮ ಅಂದ ಪನ್ಪುನ ಬುಳಿದು ಬೈದಿಂದ ಬಂದುಲೆ. ಇನ್ನಿತ ದಿನೊಟ್ಟು ನಮ್ಮ ಕಾಲದ ಒಂಜಿ ಚಕ್ರಗು ತಿಕ್ಕಿದು ಮಸ್ತು ದುಂಬು ಬೈದ. ಒಂಜಿ ಇಂಗ್ಲಿಷ್ ಗಾದೆ ಉಂಟು, ಹಿಸ್ಟ್ರಿ ಇಸ್ ದ ಮಿರರ್ ಆಫ್ ದಿ ಪಾಸ್ಟ್ ಆ್ಯಂಡ್ ಗೈಡ್ ಫಾರ್ ದಿ ಫ್ಯೂಚರ್. ಚರಿತ್ರೆ ಎಂದು ಪನ್ಪನವು ಕರಿದು ಪೋಯಿನ ಘಟನೆಗಳಿಗೆ ಕೈಗನ್ನಡಿ ಆಪುಣಂಚಿನ ಭವಿಷ್ಯವು ಮಾರ್ಗದರ್ಶಿಯಿಂದ ಪನ್ಪನವು ಆಪುಂಡು. ಅಂಚ ಅದು ನಮ್ಮ ಇತ್ತೆ ದಾಯಗಿಂದೇನು ಆಟಿಡು ಒಂಜಿ ದಿನ ಮಲ್ಪೋಡು, ಆಟಿಡು 30 ದಿನ ಇತ್ತಂದ ಇಟ್ಟು ಒಂಜಿ ದಿನ ಅದು ನಮ್ಮ ಆಚರಣೆ ಮಲ್ಪುವ. ನಮ್ಮ ದುಂಬುದಕ್ಲಿ ಎಂಚ ಬದುಕದಿರಿಂದ ಪನ್ಪುನ ಆ ಒಂಜಿ ನೆನೆಪು ನಂಗೆ ಬೋಡು. ಪಂಡ ಇಂಜಿ ಅಟ್ಟಣೆದ ಮಿತ್ತು ಒಂಜಿ ಕಟ್ಟೋಣ ಉಂತೋಡು ನಂಡಕ್ಕೆ ಒಂಜಿ ಪಂಚಾಂಗ ಅಂದು ಪನ್ಪುನ ಬೋಡು. ನಮ್ಮ ಹಿರಿಯಾಕಲು ಬದುಕು ನಿರ್ದಾದಿನಿ ನಮ್ಮ ಬದುಕುದಿಲ್ಲ. ಅಂಚ ಅದಕ್ಕಲ್ಲ ಆ ಬದುಕನ್ನು ನಮ್ಮ ನೆನಪು ಮಲ್ಪೋಡ ನಾವು ನಮ್ಮ ಕರ್ತವ್ಯ. ಇನ್ನಿಲ್ಲ ನಾವೇ ಆಟೆ ಇಡಬೋಡು ನಮ್ಮ ಅಂಚೆನೆ ತಜಂಕ ಬೆಜ್ಜಿದೇ ಬದುಕೋಡು, ಅಂಚೆನೆ ಒಲ ತಿಮರೆ ದಿಕ್ಕುಂಡು ಅಂದು ಪೋದು ಆ ಗತಿಗೆ ಇಟ್ಟು ಬರೋಡು ನಮ್ಮ ಏರ್ಲ ಆಶಯ ಮಲ್ಪುಜ. ಅಂಡ ನಮ್ಮ ಹಿರಿಯಾಕ್ಲಿಂಚ ಬದುಕದಿರಿಂದ ಪನ್ಪುನ ಆ ನೆನಪು ನಮ್ಮ ಮಲ್ಪುನ ಉದ್ದೇಶ ಹಿಡಿದು ಬೊಡಾದು ಇನ್ನಿತ ಈ ಜೋಕ್ಲಿಗ ಒಂಜಿ ಬದುಕಿ ಇಂಚ ಇತ್ತನ್ನು ಪನ್ಪುನ ಇನ್ನು ತೆರಿಪಾಯರಿಗೆ ಬೊಡಾದು ಇನ್ನು ಇಂಚಿನ ಆಚರಣೆ ಅಲ್ಪ ನಮ್ಮ ಮಲ್ತೊಂದುಲ್ಲ ಬಂದುಲೆ. ಅಪಗ ಆ ಕರಿಪೋಯಿನ ಬದುಕದ ಪೊರ್ಲು ತಿರ್ಲು ಐನು ನಮ ನೆನೆಪುದು ಇದು ನನ್ನದ ಸಮುದಾಯಗೂ ಕೊರ್ಪು ನಂಚಿನ ಕರ್ತವ್ಯ ನಿನಿಕ್ ಈ ಸಂಘಟನೆದಕ್ಕಲು ಒಟ್ಟು ಸೇರಿದ ನಿಖಲು ಮೂಲು ಮಲ್ದಾರ್ ಬಂದುಲೇನು ಹೆಚ್ಚಿಗೆ ಪಾತಾರೆ ಬೋಪುಜಿ. ನಮ್ಮ ತುಳುವ ಬದುಕಿಡು ಲೋಕಗೂ ನುಪ್ಪು ಕೊರ್ನಕ್ಲಿಂದ ಪನ್ಪುನ ಮಲ್ಲ ಪೆರ್ಮೆಂಡು ಅಂಚಿನ ಆ ಒಂಜಿ ತುಳುವ ಭಾಷೆದ ಆ ಪೊರ್ಲುದ ನುಡಿಗಟ್ಟದ ಒಟ್ಟಿಗೆ ಎನ್ನ ಈ ರೆಡ್ ಪಾತೆರಣಿಯನ್ನು ಮುಗಿಪುವೆ. ಲೋಕಗೂ ನೊಪ್ಪು ನಾಡಿನ ತುಳುವೆ ಬಾರದ ಉಲೈಡಿತ್ತಿನ ಆ ಅರಿನು ಎಂಚ ನೊಪ್ಪು ಮಲ್ತೆಯಿಂದ ಪನ್ಪುನೆಕ್ ಒಂಜಿ ಪೊರ್ಲುದ ನುಡಿಗಟ್ಟು. ಲೋಕಮಾನ ಈ ದೇವರೆನಿಪಿನಾರಿ ಲೋಕನೂದಿಯ ಬೆಂದಿನ ಕಾಲುಡು ದೇವರ್ನ ಉಡಲಗುಂಡದ ನಾಲೈದ ತೂಂಟಂದ ಕೊಡಿಕಿಡಿಂದ ಪನ್ಪುನವು ರಟ್ಟುದು ಈ ಭೂಮಿಗೆ ಬೂರುನುಗೆ. ಭೂಮಿಡ ಅಪ್ಪೆಂದಲೆಪ್ಪಾವುನ ಪೆರುಪೊನ್ನನ ಕಿರುಬಂಜಿಡು ತಿರುಬೇನೆಂದು ಪನ್ಪುನವು ಪುಟ್ಟುದು ತುಗಲು ನೆತ್ತೆರು ಕರ್ಲ ಮಾಸದ ಮುದ್ದೆ ಭೂಮಿಗೆ ಬೂರುಂಡುಗೆ. ಇಂಚ ಉಳಯಂಗಾನೊಡ್ದು ಪಿದಯಂಗಾನಗು ಪೂರ್ಣಂಚಿತ್ತನ ಕರ್ಲ ಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇವರ್ನ ಬೆಪ್ಪು ಸಿಕ್ಕೆಕ್ ಮುಳ್ಳು ಮುಟ್ಟೆ ಕಾಯಿ ಕಟ್ಟದು ಎಲುಕಲೆ ಬುಲೆದು ನರಮಾನ್ಯವರು ಆ ಪುಂಡುಗೆ. ಅಂಚಿತ್ತಿನ ನರಮಾನ್ಯವರು ಯಾನು ಓಲು ಪುಟಿಯೆ ಓಡೆ ಪೋಡುಂದು ಪಂಡುದು ಮಿತ್ತನ್ನಾದು ತೂದು ಮುಡೆರೊಂದು ಪೋಪೆಗೆ ಉಡಲುದ ಆ ಬಡವುಗು ಅಸರಾಪುನ ಒಸರದ ಒಂಟೆನೆ ನಾಡೊಂದು ಪೋನಗ ಕಾಡು ಪೊಗ್ಗಿಯೇ ಕಡಲು ಮುರ್ಕಿಯೇ ಕಡಲಡಿತ ನಿನ್ನು ಮಣ್ಣನು ತುಲಿತೆ ಮೆಲಿತೆ ಅಪಗ ಮೇಯಿರ್ಮೆನಾನಗ ಸಂತೋಷುಡು ನಲಿತೆ. ಅಪಗ ತೋಜುಣಿಗೆ ನರಮಾನ್ಯವರುಕು ಪೇರ ಕಡಲದ ನಡುಟು ನಿಂದುನ ಬೆರ್ಮ ತೆತ್ತಿದ ಉಲಮರ್ಗಿಲ್ದ ಬೊಳಿಯ ಪಾಚಿದ ಇಡೆಟ್ ಪೇರಮಂಜಲ ವರ್ಣುಡು ಮಿನ್ಕೊಂದುಪ್ಪುನ ಬಾರಮುರೆ ಪೇರಬಂದದ ನುಪ್ಪು ಆನಿಡಿದು ಬೊಕ್ಕ ನರಮಾನಿ ಲೋಕಗೂ ನುಪ್ಪು ನಾಡಿಯರ ಪತಿಯಗೆ ಸಾರಬಿದ ಬಿತ್ತುಬಾರು ಬಂಗಬಾರದ ತೇರು ಕಣ್ಣು ತಾರದ ತೂಂಕನದ ಸುಯಿಲಿನ ತೆರಿಯಗೆ ಪಂಚವರ್ಣದ ಪಂಚೋಳಿ ಮಣ್ಣಿಡು ಪಂಚವಿಧ ಬಿತ್ತುಧಾನ್ಯಲಿನ ಪಿಜಿಪತಿಯಗೆ ದಪ್ಪರ ಎರುಬೋರಿ ಕಟಿಯೇ ಬೊರಿಯರ ಎರ್ಮ ಪೆತ್ತನು ಕಟಿಯೇ ಅಂಬಿನ ಕಲ್ತದು ಗೋರು ಗೊಬ್ಬರ ಮಲ್ತೆ ಬುಲಸಲೆ ಮಲ್ತೆ ಕೋಡಿಡ್ದು ಕೊಟ್ಟಾರ ಮುಟ್ಟ ಬೆನ್ನಿವೆಂದೆ ಬಂಗಾರದ ವರ್ಣದಂಚಿನ ಆ ಅರಿತ ಕುರುಂಟುನು ಕಟಿದು ಊರ್ಯ ಕುತ್ತಟ್ಟೊಗು ತುಂಬಿ ಮರಿಯಲಡು ಮೂಜಿ ದಿನ ದಿಕ್ಕೆಲ್ಗೆ ನೀರು ಪೋವಂದ ನಂಚಿತ್ತನ ಪೊರ್ತುಗು ಬೈದರ್ತೆ ಬೈತರಿತ ತಿಳಿನು ಬುಡೆದಿ ಜೋಕುಲೆಗೆ ಕೊರಿಯೇ ಇರೇಮುತುದು ಮರಣಕ್ಕಿಯ ಲೋಕಗು ನುಪ್ಪು ನಾಡಿನ ತುಳುವೆ ಇಂದು ಲೋಕಗು ನುಪ್ಪು ನಾಡಿನ ತುಳುವೆರ್ನ ಬದುಕದ ಬಗ್ಗೆ ಕಟದು ಕೊರ್ನಂಚಿನ ಪೊರ್ಲುದ ಒಂಜಿ ಪಾತೆರ ಇರೇಮುತುದು ಮರಣಕ್ಕಿ ಏನು ಆ ಬಂಗಾರದ ವರ್ಣದಂಚಿನ ಕುರುಂಟುನು ಕಟ್ಟದು ಊರ್ಯ ಕುತ್ತಟ್ಟಗು ತುಂಬಿ ಆಗ ತುಂಬೆರೆ ತಿಕ್ಕೀಜವು ದಾಯಂದ ಬಂಡ ಗೇಣಿ ಗೊರ್ಪನ ಬದುಕದ ಬಂಗ ಇಂದು ಆಟಿ ತಿಂಗುಳದ ಕಷ್ಟದ ಬಗ್ಗೆ ಪೊರ್ಲು ಪೊಳ್ಯದ ಒಂದು ನುಡಿಗಟ್ಟು ಗಣೇಶ ಮೀನ್ ಸಂಕಮಾರಿರು ಬಣ್ಣವು ಅಂಚ ಅದು ಇಂಚಿತ್ತನ ಆ ಬದುಕು ನಮ್ಮ ಹಿರಿಯಾಕಲು ಬದುಕೊಂದಿತ್ತೇರು ಆ ಬದುಕದ ನೆನೆಪೊಂದು ಪನ್ಪುನವು ನಮ್ಮ ಕುಪ್ಪಡು ನಮ್ಮ ದುಂಬುದ ಆ ಪೀಳಿಗೆ ಇಂದೇನು ಒರ್ತೊಂದು ಬರಡು ಅಂಚನೆ ಈ ಆಚರಣೆಯಿಂದ ಪನ್ಪುನವು ತರ್ಕಬದ್ಧವಾದ ಅವಡು ಕೇವಲ ಇನ್ನಿತ ಒಂಜಿ ವನಸು ಮಲ್ಪುಂಡು ಕನಿಲದ ಗಜಿಪ್ಪು ಉಪ್ಪುಂಡು ಉಪ್ಪಡ ಚಿಲುಪ್ಪುಂಡು ಪೆಲತರಿದ ಗಜಿಪ್ಪು ಉಪ್ಪುಂಡು ಇನ್ನಿಕೈನ ಮಾತ ತಿನ್ನಗ ನಮ್ಮ ಬಂಜಿ ತಿಂಜುಂಡು
ನಮ್ಮ ಒಂಜೊಂಜಿ ಐಟಮ್ ದಡೆ ಪೋನಗಲ ಓ ದೇವರೇ ಆ ಕಾಲಡು ಬಂಗೋಡು ನೇನು ತಿಂತಿರತ್ತ ಒಂಜಿ ದಿನನೇ ಇತ್ತೇನೆ ಉಪ್ಪಡಚ್ಚಿಲ್ಲ ಒಂಜಿ ದಿನ ಮಾತ್ರ ತಿಕ್ಕೊಂಡಿತ್ತೇನೆ ತಿಮರದ ಚಟ್ನಿ ಒಟ್ಟಿಗೆ ಅಕ್ಲಿಗೆ ತಿಕ್ಕೊಂಡಿಜ್ಜಾಂಡು ಆಚರಣೆಡು ವೈಕಲ್ಯತೆ ಬರಿಯರೆ ಬಲ್ಲಿ ಕೆಲವು ತಿಕ್ಕಿಡು ಆಟಿದ ಕೂಟೋಡು ಕೋರಿದ ಗಜಿ ಪೋನ್ ಪುನಲ ತೂತೇನೆ ಭಾರಿ ಮಲ್ಲ ತಪ್ಪು ಕೋರಿದ ಗಜಿಪು ತಿನ್ಪುನಂಚಿನ ಆಟಿ ಬತ್ತನಂದ ಅಕ್ಲಿಗೆ ದರಿದ್ರ ಉಂಡು ಒಂದು ಅರ್ಥ ಆಗ್ತದೆ ನಮ್ಮ ಆಟಿದ ಆಚರಣೆ ಸರಿಯಾದ ಓಡುಂದಂಡ ಆ ಬಂಗದ ನೆನೆಪುಂದು ಪನ್ಪು ನಾವು ನಮಗೆ ಉಪ್ಪುಡು ಬಂದುಲೆ ಅಂಚಿನ ಆಚರಣೆ ನಿನ್ನ ಪೊರ್ಲುಡು ಮುಲ್ಲು ಮಲ್ತೊಂದುಲ್ಲೇರಿ ಮಾತೆರೆಗಳ ಎಡರು ಬಯಕೊಂದು ಅವಕಾಶವಾದ ವಂದನೆ ಮಲ್ತೊಂದು ಎನ್ನ ರೆಡ್ ಪಾತೆರನು ಉಂಟಾವೆ. ನಮ್ಮಾರೆ ಆಯ್ನ ಶ್ರೀಮತಿ ಶಾರದಾ ಮಹಿಳಾ ಮತ್ತು ಮಕ್ಕಳ ಅಭಿವೃದ್ಧಿ ಇಲಾಖೆ ಕೋಟೆಕಾರ್ ವಲಯ ಸೇರ್ದಿನ ಸಭೆನು ಉದ್ದೇಶಿಸಾದು ರೆಡ್ ಪಾತೆರ ಪನುಡು ಪಂದು ಪುನಂಚಿನೇ ಮಾಹಿತಿ ನೆತ್ತ ಬಗ್ಗೆ ಮಾಹಿತಿನ ಮಾತಾ ನಮ್ಮ ಧನಲಕ್ಷ್ಮಿ ಮೇಡಮ್ಲ ಬೊಕ್ಕ ಅಂಚೆನೆ ಸದಸ್ಯ ಆಳ್ಳು ಇರುವಲ್ಲ ಅರ್ಥ ಆಪುಲೇಕ ತೆರಿಪಾದು ಕೊಡ್ತೀರಿ ಪಿರ ಒಂಜಾತ ಆಟಿದ ಬಗ್ಗೆಡು ಯಾನ್ ಪಾತಿರುಜಿ ರಡ್ಡೆ ಪಾತೆರ ಜೋಕ್ಲೆನ ಅಪ್ಪಲ್ಲೆ ಗಾತ್ರ ಪನೊಂದುಲ್ಲೆ ಮುಲು ಹೆಚ್ಚಿನ ಸಂಖ್ಯೆಡು ನಮ್ಮ ಜೋಕ್ಲೆನ ಸೇರ್ಸಾದ ಅಂಚೆನೆ ಅಪ್ಪಲ್ಲುಲ್ಲ ಸೇರ್ದಿರು ಅಪ್ಪಲ್ಲಿಗೆ ಮಹತ್ತರವಾಯಿನಂಚಿನ ಜವಾಬ್ದಾರಿ ಉಂಡು ಜೋಕ್ಲೆನ್ ಎಡ್ಡೆ ಸಾದಿಡು ನಡಪವನ ಇನಿ ಆಟಿದ ಕೂಟೋಡು ನಮ್ಮಲ್ಲ ಬೇತೆ ಬೇತೆ ರೀತಿದ ತೆನಸನ್ನು ಮಲ್ತದ ನಮ್ಮ ಕನ ಇದ್ದ ಆಂಡ ನಮ್ಮ ಜೋಕ್ಲೆಗೆ ಅವೇನು ನಮ್ಮ ಬಟ್ಟಲ್ಡ್ ಪಾಡ್ದು ಕೊರಂಡ ಇತ್ತ ಜೋಕುಲು ಅಕ್ಲೆಗೆ ಬೋಡೈನ ಒಂಜ ರಡ್ಡ ವಸ್ತುನ ಮಾತ್ರ ತಿಂದದು ಬಾಕಿದೇನು ಮಾತ ಅಂಚೆನೆ ಬಿಡ್ಪೇರು ನಮ್ಮ ಇಲ್ಲೆಲ್ಲ ಒಂದುವೇ ನಡಪುಂಡು ಆಂಡ ನಮ್ಮ ಆ ಜೋಕ್ಲೆಗೆ ಒಂದೇನು ದಾಯಿಗೆ ತಿನ್ನೋಡು ನೆಟ್ಟು ದಾದ ಉಂಡು నేను తిన్పు నెడదాత్ర ನಮ್ಮ ಜೀವಗೂ ನೆಡ್ದು ದಾದ ಸಹಕಾರಿ ಆಪುಂಡು ಪಂದು ಪದೇ ಪದೇ ನಮ್ಮ ಇನ್ನು ತೆರಿಪಾದ ಕೊರ್ನಾಗ ನಮ್ಮ ಜೋಕ್ಲೆಗೆ ಅರ್ಥ ಆಪುಂಡು ಅವು ಎತ್ತಂದೆ ನಮ್ಮ ಪಿದ ಹಿಡ್ದು ಕನಪನಂಚಿನ ಬೇತೆ ಬೇತೆ ಖಾದ್ಯ ಫುಡ್ ಒಂದು ಪನ್ಪ ನಮ್ಮ ಖಾದ್ಯ ಪಂಡ ಎಣ್ಣೆಡು ಕಾಯ್ತದ ನಂಚಿನ ದಿಪ್ಪು ಅವು ಆ ರೀತಿ ತಯಾರು ಮಲ್ಪಿರೋದು ನಮ್ಮ ತೂಪುಜ ಟೇಸ್ಟ್ ಬರಿಯರೆ ರುಚಿ ಬರಿಯರೆ ಆಯ್ಕೆ ಬೋಡಿತನಾಥ ಕೆಮಿಕಲ್ ಮಿಕ್ಸ್ ಆಯಿ ನಂಚಿನ ಪೌಡರ್ನ ಪಾಡುವಿರು ಒಂದೇನು ತಿಂದಂಡ ನಮ್ಮ ಜೋಕ್ಲೆನ ಬಂಜಿಡು ದಾದ ಆಪುಂಡು ಪಂದು ನಮ್ಮ ಅವೇನು ತೆರಿಯೊಂದು ನಮ್ಮ ಜೋಕ್ಲೆಗೆ ತೆರಿಪಾನಾಗ ಆ ಜೋಕ್ಲು ಅವೇನು ಖಂಡಿತವಾದ ನಮ್ಮ ತಯಾರು ಮಲ್ಪನಂಚಿನ ಫುಡ್ಡನ್ನು ತಿನ್ನರೆ ತಯಾರು ಉಪ್ಪೇರು ನಮ್ಮ ಎಂಚ ಜೋಕ್ಲೆಗೆ ತಯಾರು ಮಲ್ತು ಕೊರಡು ಪಂಡ ಇನಿ ಬೋಡಿತನಾಥ ಪ್ರಕೃತಿ ತಿಕ್ಕುನಂಚಿನ ಇರತ್ತ ತಪ್ಪುಡು ಬರ್ಪನಂಚಿನ ವಿಟಮಿನ್ ಉಪ್ಪು ಅಂಚೆನೆ ಬೇತೆ ಬೇತೆ ರಸವತ್ತಾಯಿನಂಚಿನ ಆಹಾರಲುಪ್ಪು ಆಂಡ ಅವೇನು ನಮ್ಮ ದುಂಬು ತೆರೆಯೋನಡಾಪುಂಡು ಜೋಕ್ಲೆಗೆ ದಾದ ಕೊರಂಡ ಎಡ್ಡೆ ಒಂಜಿ ತಿಮರದ ಚಟ್ನಿ ಕೊರ್ಪ ತಿಮರದ ಚಟ್ನಿಡು ನೆನಪು ಶಕ್ತಿ ಜಾಸ್ತಿ ಆಪುಂಡು ಎಲ್ಲೇ ಶಾಲೆಗೆ ಪೋಂಡಯಿ ಪರೀಕ್ಷೆಡು ನಿಕ್ಕೆ ಫುಲ್ ಮಾರ್ಕ್ ಬರ್ಪುಂಡು ಇಂಚ ಪನ್ನಂಡ ನಿಜವಾದ ಆ ಬಾಲ್ಯವೇನು ತಿನ್ನಿಯರ ಇಷ್ಟಪಡೆಪುಂಡು ಪೆಲತ್ತರಿದ ಕಜಿಪ್ ಮನ್ಪ ಪೆಲತ್ತರಿಡು ದಾದ ಉಂಡು ನಮ್ಮ ಜೀವಗೂ ಬೆಳವಣಿಗೆ ಕೊರ್ಪುನಂಚಿನ ಆಯ್ತು ಪ್ರೋಟೀನ್ ಮಸ್ತ್ ತಿಕ್ಕೊಂಡು ಅವು ನಂಗೆ ಬೋಡೆ ಈ ಕೋರೆನು ತಿಂದಾಡ ನಿಕ್ಕ ಆ ಕೋರಿಡು ದಾಲ ಪೌಷ್ಟಿಕಾಂಶ ಇಜ್ಜಿ ಅವು ನಮ್ಮ ಜೀವಡಿತಿನ ಅವೇನು ತಯಾರು ಮಂತಿನ ರೀತಿಲ ಕೋರಿನ ಬಲಪೈನ ರೀತಿ ಇಡ್ಲ ಆಯ್ತು ಕೆಮಿಕಲ್ ಮಾತ್ರ ಉಪ್ಪುನಿ ಪಂಡದು ನಮ್ಮ ಜೋಕ್ಲೆಗೆ ಗಾಡಿ ಗಾಡಿ ಆಯ್ನ ತೆರಿಪಾದು ಕೊರ್ನಾಗ ಖಂಡಿತವಾದ ನಮ್ಮ ಜೋಕುಲು ಆಯ್ನ ಅರ್ಥ ಮಲ್ತೋನೆರೆ ಸಾಧ್ಯ ಉಂಡು ಮಾತ್ರ ನಮ್ಮ ಬೇತೆ ಬೇತೆ ಕೆಲಸ ಬಂಡದು ನಮ್ಮ ದೂರ ಅಂತದು ಜೋಕ್ಲೆಗೆ ಟಿವಿ ಪಾಡ್ದು ನಮ್ಮ ತಯಾರು ಮಂತಿನ ಆಹಾರನು ಕೊರ್ಂಡ ಆ ಜೋಕುಲು ಟಿವಿನೇ ತೂಂದು ಅವಿನ ಬಾಯಿಗೆ ದಿವೊಂದು ಪೆರು ಆಯ್ತು ದಾದ ಉಂಡು ಅವಿನ ದಾಯಿಗಾತ್ರ ತಿನ್ಪ ಪಂಡದು ಜೋಕ್ಲೆಗೆ ಅರ್ಥ ಇಪ್ಪುಜಿ ಐಕ್ ನಮ್ಮ ದಾದ ಮಲ್ಪಗ ಪಂಡ ಜೋಕುಲ್ನ ಕೈತಲ್ ಕುಲದು ಜೋಕ್ಲೇನು ವನಸ್ ಮಲ್ಪಾಗ ಐಟ್ ಎಂಚಿನ ಮಾತ ನಮ್ಮ ಬಟ್ಟಾಳ್ದು ದೀತಾನ ಅವನ್ ಎಂಚ ನಮ್ಮ ತಯಾರು ಮಲ್ತದ ಐಟ್ ದಾದ ಉಂಡು ಅವು ಆ ರೀತಿ ನಮ್ಮ ಬೆಳವಣಿಗೆಗಾದಿಪ್ಪು ನಮ್ಮ ಶಕ್ತಿಗಾದಿಪ್ಪು ನಮ್ಮ ಶರೀರಗೂ ಆ ರೀತಿದ ಸಹಕಾರ ಕೊರ್ಪೊಂಡೊಂದು ಪಂಡದು ನಮ್ಮ ಅವೆಕ್ಲು ತಿನ್ಪಾಗ ನಿಕ್ಲೆಗ ಅವೇನು ಪನೇರ ಗೊತ್ತುಜ್ಜಿನ ಖಂಡಿತವಾದ ಪ್ರತಿ ತಿಂಗೊಳ್ಡುಲ ಜೋಕುಲ್ನ ಅಪ್ಪೆಲ್ಲನ ಸಭೆ ನಮ್ಮ ಅಂಗನವಾಡಿ ಟೀಚರ್ ನಕ್ಲು ಮಲ್ಪೇರು ಅಕ್ಕಳೊಟ್ಟಿಗೆ ಎಂಕುಲ್ಲ ಬತ್ತದ ಸೇರೊಂದು ನಿಕ್ಲೆಗ ಮಾಹಿತಿನ ಕೊರ್ಪ ಅವೇನು ತೆರೆಯೊಂದು ಖಂಡಿತ ನಮ್ಮ ದುಂಬುದ ಜೋಕುಲು ಎಡ್ಡೆ ರೀತಿಯ ಬಲಪೆರೆ ಎಡ್ಡೆ ಸಂಸ್ಕಾರಯುತವಾದ ಬಲಪೆರೆ ಅಕ್ಲೆನ ಜವಾಬ್ದಾರಿ ಎಂಚಿನ ಅವೇನ ನಿರ್ವಹಣೆ ಮಲ್ಪೆರೆ ನಮ್ಮ ಆಯ್ನಾತ್ ಅಕ್ಲೆಗೆ ಮಾಹಿತಿ ಕೊರ್ಕ ಅಂದ ಪನೊಂದು ಎಂಕ ಮೂಲು ಅವಕಾಶ ಕೊರ್ನೆಕ್ ಮಾತೆರೆಗಳ ಸೊಲ್ಮೆ ಸಲ ಪುಸ್ತಕದ ಇನಾಮನು ಕೊರಡು ಬಂದು ಇಂಜು ಕೂಟದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ನವೀನ್ ಅಲ್ವಾ ಅಬ್ಬೆಡಕೇನು ಈ ಒಂಜಿ ಕೂಟಗೂ ಸ್ವಾಗತ ಮಾಡ್ತಂತಿಲ್ಲ ಅಂಗನವಾಡಿಯ ಮಕ್ಕಳಿಗೆ ಪುಸ್ತಕ ಹಾಗೂ ಪೆನ್ನನ್ನು ಬಹುಮಾನ ರೀತಿಯಲ್ಲಿ ಇವರು ವಿತರಿಸಿರುತ್ತಾರೆ.
ಚಪ್ಪಳೆ ಮುಖಾಂತರ ಮಕ್ಕಳನ್ನು ಪ್ರೋತ್ಸಾಹಿಸಬೇಕು ಅಂತ ಮಾಡಿಕೊಳ್ತದೆ. ಅದೇ ರೀತಿ ಮಕ್ಕಳಿಗೆ ಪೆನ್ನು ಹಾಗೂ ಪುಸ್ತಕ ನೀಡಿದಂತ ಆದಮ್ ಡಿಸೋಜ ಇವರಿಗೆ ಕೂಡ ಚಪ್ಪಳೆ ಮುಖಾಂತರ ಪ್ರೋತ್ಸಾಹಿಸಬೇಕು ಹಾಗೂ ಧನ್ಯವಾದ ಕೊಡಬೇಕು ಎಂದು ಮಾಡ್ಕೊಳ್ತಾ ಇದ್ದೇವೆ. ಆರಾಧ್ಯ ಪೂಜಾರಿ, ಫಾತಿಮಾ ಶೇಖ, ನಫಿಸತ್ ಅನ್ಪ, ಹಸೀನಾ, ಆಯಿಷತ್ ಮೌಸಿಫಾ, ಫಾತಿಮಾ ಫಾಹಿಮಾ, ಸುದೀಕ್ಷಾ, ಧನ್ಯಶ್ರೀ, ರಿಯಾ ಫಸಿಲ್ಲಾ, ನಿಧಿ, ಮರಿಯಮ್ಮ ಮಿರಾಹ, ಆಶಿಯಾ ಅಮ್ನಾಜ, ಜಾನ್ವಿಕಾ, ಆಲಿಮಾ ಸಾದಿಯಾ, ಫಾತಿಮಾ ಹೀನಾ, ಮೂಸಾ ಸಯಾನಾ, ಅನ್ಫಿಲ್, ಆದಿತ್ಯ, ಅಹಲಂ ರಫೀಕ್, ಮೊಹಮ್ಮದ್ ಮುಫೀದ್, ಮೊಹಮ್ಮದ್ ಮುಫಾಜ್, ಆಕಾಶ್, ಹರ್ಷ. ಬಹುಮಾನವನ್ನು ಸ್ವೀಕರಿಸಿದ ಎಲ್ಲ ಪುಟಾಣಿಗಳಿಗೂ ಕೂಡ ಧನ್ಯವಾದ. ಅದೇ ರೀತಿ ಚಪ್ಪಾಳೆ ಮುಖಾಂತರ ಎಲ್ಲ ಪುಟಾಣಿಗಳನ್ನು ಪ್ರೋತ್ಸಾಹಿಸಬೇಕು ಹಾಗೂ ಬಹುಮಾನ ನೀಡಿ ಸಹಕರಿಸಿದಂತಹ ಆದಮ್ ಡಿಸೋಜ ಇವರಿಗೂ ಕೂಡ ಧನ್ಯವಾದ ಅರ್ಪಿಸಿದ್ದೇವೆ. ಇನ್ನು ಮುಂದೆ ಕೂಡ ಇದೇ ರೀತಿಯ ಕೊಡುಗೆಯನ್ನು ನೀಡ್ತಾ ಇರಲಿ ಅವರ ಮುಂದನ್ನು ನಾವು ಆಶಿಸ್ತೇವೆ. ಮಾಡ್ಕೊಳ್ತದೆ. ಮುಂದೆ ಕೂಡ ಇವರ ವಿದ್ಯಾರ್ಥಿ ಜೀವನ ದಶೆಯಲ್ಲಿ ಉತ್ತಮ ಭವಿಷ್ಯ ನಿರ್ಮಾಣವಾಗಲಿ ಎಂಬುದನ್ನು ಆಶಿಸೋಣ. ಪುಸ್ತಕ ಹಾಗೂ ಪೆನ್ನು ನೀಡಿ ಸಹಕರಿಸಿದ ಆದಮ್ ಡಿಸೋಜ ಇವರಿಗೆ ಮತ್ತೊಮ್ಮೆ ಮಗದೊಮ್ಮೆ ನಾವು ಧನ್ಯವಾದ ಅರ್ಪಿಸಿದ್ದೇವೆ. ಮುಂದೆ ಇದೇ ರೀತಿ ಅವರು ಪುಸ್ತಕ ಪೆನ್ನವನ್ನು ನಿರ್ಮಾಣ ಕೇಂದ್ರ ಮಕ್ಕಳು ಗೌರವಿಸುವಂತಲ್ಲರು. ಸೊಲ್ಮೇಲು ಸಂದವಡಾಯಿನಿ ಅಗತ್ಯ ದಾಯ ಪಂಡ ಪಾಪದಾಯ ವಿದುರನ ಇಲ್ಲಗ ದೇವರ ಕೃಷ್ಣ ಬಿನ್ನೆರಾದು ಪೋನಾಗ ಆಯ ಕೊರ್ನ ಒಂಜಿ ಕುಡ್ತ ಪೇರು ಪರ್ದು ದೇವರಿಗೆ ಬಂಜಿ ಜಿಂಜಿನಿಗೆ ಅಂಚನೆ ದೇವರಾಯನ ಕೃಷ್ಣನ ಇಲ್ಲಗ ಪಾಪದಾಯ ಕುಚೇಲೆ ಪೋನಾಗ ಆಯ ಕಂತಿನಿ ಬಜಿಲಾಂಡಲ ಅವೆಂತದು ದೇವರಿಗೆ ಖುಷಿ ಆಂಡಿಗೆ ನೇತ ತಾತ್ಪರ್ಯ ದಾದ ಪಂಡ ಬತ್ತಿನಕ ಬಿನ್ನೇರು ಪಾಪದಕುಲ ಮಲ್ಲಕುಲ ಪಂಪನ ಮುಖ್ಯ ಆತು ಅಕ್ಲೇನು ಎತ್ಕೊನೋದು ಮಾನಾದಿಗೆನು ಒಪ್ಪಿಸಾದ ಸೊಲ್ಮೇಲಿನ ಸಂದವಡಾಯಿನ ಅಗತ್ಯ ಅಂಚನೆ ಧನ್ಯವಾದ ಸಮರ್ಪಣೆದ ಲಿಸ್ಟ್ ಮಸ್ತ್ ಉದ್ದ ಉಂಡು ದಾಯ ಪಂಡ ಒಂದು ಒರಿಯನ ಸಾಹಸ ಆತು 50 ಜನ ಸೇರ್ದು ನೆಕ್ ಪುಗೆಲ್ ಕೊರ್ದು ಪುಣೆತ್ತೇರು ಅಕ್ಲೇನು ಮಾತೆರೆಲ್ಲ ಐತೆ ನೆನಪು ಮಂತೊಂದುಲ್ಲ ಸುರುಕಾದು ಇನ್ನಿತ ಲೇಸಿಗೆ ಗುರ್ಕಾರ್ಯರಾದು ತರೆಕು ಒಪ್ಪುನ ಕಿರೀಟದ ಲೆಕ್ಕ ಗತ್ತು ಕನ ತಿನ್ನಾರು ಸಂಘದ ವಾ ಬೇಲೆನೆ ಉಪ್ಪಡು ಏಪಲ್ಲ ಬೆರಿಬೊಟ್ಟುದು ಬೆರಿಸಾಯ ಕೊರ್ಪುನ ಮಲ್ಲ ಮನಸುದಾರು ಶ್ರೀಯುತ ನವೀನ್ ಆಳ್ವ ಅಧ್ಯಕ್ಷರು ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ದೇವಿನಗರ ಸೇರಿನ ಮಾತೆರೆಲ್ಲ ಪರವಾದು ಮೇರೆಗೆ ಉಡಲ್ದಿಂಜಿನ ಸೊಲ್ಮೇಲೆ ತುಡರು ಪೊತ್ತಾದ ಲೇಸುಗು ಎಡ್ಡೆ ನಾಂದಿ ಕೋರಿನಾರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮಾತರೆಲ್ಲ ಪರವಾದು ಅರೆಗ್ಲ ಸೊಲ್ಮೇಲೆ.
ಒಂಚುಕಾಯ್ತ ಕಾಜಿ ತೆಪ್ಪುಡು ಪ್ಲೀಸ್. ಒಂಚುಕಾಯ್ತ ಕಾಜಿ. ಮೂಲು ಕಾಜಿ ಕಾಜಿ ತೆಪ್ಪಲೆ ಒಂಚುಕಾಯ್ತ ಕಾಜಿ ತೆಪ್ಪುಡು ಆಣತೆ. ಇದು ರೂಲ್ಸ್ ಪನ್ಪೆ ಮೂರು ಬಾಕ್ಸ್ ಕಾಜಿಂಡು 7 ಬಗೆತ ಕಾಜಿಂಡು ಐಟ್ ನಿಕ್ಕಲು ಒಂಜೇ ಕಲರ್ದ ಕಾಜಿ ನಿಕ್ಕಲ್ ಪಾಡುಡು ಅತ್ತಾಂಡೆ ರೂಲ್ಸ್ ಅತ್ತಾಂಡೆ ಒಂಜೇ ಕಲರ್ದ ಕಾಜಿ ನಿಕ್ಕಲ್ ಪಾಡುಡು ಪಾಡ್ನಾಗ ಒಂಜೊಂಜಿ ಪಾಡುಡು ರಡ್ರಡ್ದೆಟ್ಟು ಪಾಡ್ರೆ ಇಜ್ಜಿ ಗೊತ್ತಾಣತೆ. ಐಕೌಲು ಟೈಮ್ 30 ಸೆಕೆಂಡ್ ಏರು ಜಾಸ್ತಿ ಪಾಡ್ವೇರು ಅಕ್ಲೆಗೊಂಜಿ ಬಹುಮಾನ. ಕಲರ್ ಲೈಟ್ ಒಂದೇ ಕಲರ್ದ ಒರಿ ಟೈಮ್ ಪನ್ಪ ಇತ್ತೆ ಟೈಮ್ ಸ್ಟಾರ್ಟ್ ಆಗುಂಡು. ಓಕೆ ಟೈಮ್ ಸ್ಟಾರ್ಟ್ ನೌ. ಏರು ಜಾಸ್ತಿ ಕಾಜಿ ಪಾಡ್ದೇರಿತ ತೂಕ ಲೆಕ್ಕ ಮಲ್ಪುಗನ ಐನು ಈರ ಮೂಜಿ ಅವಳು ಚೇಂಜ್ ಆಯ್ನ ಕಲರ್ ಇಜ್ಜಿ ಮೂಜಿ ಈರ ಐನು ಅವಳು ರೆಡ್ ಈರ ರೆಡ್ ಮೂಲು ಎನ್ಮ. ಓಕೆ ಮೂಲು ಎನ್ಮ ಕಾಜಿ ಪಾಡ್ದು ಬಹುಮಾನ ಗೆಂದಿನಾರು ಅಶ್ವಿನಿ. ಮೇರೆಗೆ ಚಪ್ಪಾಳೆ ಕೊಟ್ಟುಡು. ಗೆಂದಿನ ಪ್ರತಿಭೆಗೂ ಇನಾಮ ಕೋರೆ ಬರುವುದಿಲ್ಲರು ಶ್ರೀಮತಿ ಜಯಂತಿ ಪಕ್ಕಡ. ಸೋಲ್ಮೇಲು
ಚಪ್ಪಲ ಮುಖಾಂತರ ಪ್ರೋತ್ಸಾಹ ಮಾಡ್ಕೊಡೋಕೆ ಇರೋದಿಲ್ಲ. ನಮ್ಮ ಸ್ಥಳೀಯ ಪ್ರತಿಭೆಗಳು ದುಂಬುದು ಇಂಚೆ ನಲ್ತಬಹುದು ಜಿ ಕನ್ನಡದ ವಾಹಿನಿ ನಡುಪಿನ ಕಾರ್ಯಕ್ರಮದ ಭಾಗವಹಿಸುವ ಅವಕಾಶ ಮಕ್ಕಳಿಗೆ ಹಂಚಾದು ಚಪ್ಪಾಳೆ ಮುಖಾಂತರ ಮಕ್ಕಳಿನ ಪ್ರೋತ್ಸಾಹ ಮಾಡೋದಕ್ಕೆ ಏನೊಂದಿಲ್ಲ. ನಮ್ಮ ಊರದ ಪ್ರತಿಭೆ ನಿಕಲ ಎದುರು ಬೆಲೂನ್ ಇತ್ತುಂಡು ಆ ಬೆಲೂನು ಪೆಜ್ಜಿದು ಏರು ಐನು ಪುಗ್ಗ ಮತ್ತದು ಕಾರಡು ಪುಡಪುವೇರು ಅಕ್ಲೇಗ ಬಹುಮಾನ. ಸಿಂಚನ ಮೇರೆಗ ಪಂಚಾಯಿತಿ ಸದಸ್ಯರಾಯಿನ ಚಂದ್ರಹಾಸ ದೇವಿನಗರ ಮೇರೆ ಬತ್ತದು ಬಹುಮಾನ ಕೊರಡು ಪಂದು ವಿನಂತಿ. ಪ್ಲೀಸ್ ಬೇಗ ಬಲೆ ಸಮಯದ ಅಭಾವ ಮತ್ತುಂಡು. ನಾಲ್ಕನ ಬರ್ತಾರೆ ಇದರು ನಿಕ್ಲೇದು ನಾಲ್ ಪುದರ್ ಬಂದ್ವೆ. ಓಕೆ ನಿಕ್ಲೇಗೇನು ನಾಲ್ ಪುದರ್ ಬಂದ್ವೆ. ಇದಕ್ಕೆ ಸೊಪ್ಪು ದೇವಸ್ಥಾನ ಮೀನು ಹೂ ನಿಕ್ಲೇಗ ಒಂದೇ ಏತು ಗೊತ್ತುಂಡು. ಇದೆ ಸೊಪ್ಪು ಮಸ್ತ್ ವಿಧ ವಿಧದ ಸೊಪ್ಪುಂಡು. ದೇವಸ್ಥಾನ ಮಸ್ತ್ ದೇವಸ್ಥಾನಲ್ಲ ಮೀನದ ಅಂಚನೆ ನಿಕ್ಲೇಗ ಏತು ಗೊತ್ತುಂಡು. ನಿಕ್ಲೆ ಏರು ಜಾಸ್ತಿ ಬಂಪರು ಅಕ್ಲೇಗ ಇಟ್ಟು ಬಹುಮಾನ. ದಾಸವಾಳ ಕೆಂಪು ದಾಸವಾಳ ಮಂಜಾಳ ದಾಸವಾಳ ಅವನದ ಪಿಂಕ್ ದಾಸವಾಳ ಬೊಕ್ಕ ಮಲ್ಲಿಗೆ ಉಡುಪಿದ ಮಲ್ಲಿಗೆ ಉಡ್ಲದ ಮಲ್ಲಿಗೆ ಅಂಜೆಕ್ಕ ಗುಲಾಬಿಡ್ಲ ಕಲ್ಲರ್ ಉಂಟು. ಅದೇ ಓಕೆತ್ತ ಮೀನ್ ದಾರ್ ಪನ್ಪೇರ ಏತು ಬಗೆತ್ತ ಮೀನುಂಡು ನಾರ್ ಪನ್ಪೇರ. ಟೈಮ್ ಉಂಡು. ಟೈಮ್ ಸ್ಟಾರ್ಟ್ ನೌ. ಬಂಗುಡ ಬೂತಾಯಿ ಕೊಲ್ಲದಾರು ಮಾಂಜಿ ಬೆರಕೆ ಸಾಧಾರಣ ಮೀನು ಹಾಕುಂಡು. ಅಂಜಲ್ ನಂಗು ತೇಡ ಮುರು ಮಾಂಜಿ ಮುಗುಡು ಡಿಸ್ಕೋ ಬೊಕ್ಕ ಮರಿಮಾಲು ಕೊಲ್ಲದಾರು ಎಳ್ಳೆ ಕೊಲ್ಲದಾರು ಬೂತಾಯಿ ಎಟ್ಟಿ ಜಂಜಿ ದೇವಸ್ಥಾನದ ಬಗ್ಗೆ ಎತ್ತು ತೆರೆಯಂಗೆ ಪಂದು ಕಟೀಲು ದುರ್ಗವರಮೇಶ್ವರ ದೇವಸ್ಥಾನ ಮತ್ತು ಅವಿನಾಶಿ ಮಾಧವ ಮಂದಿರ ಶಬರಿಮಲೆ ಉಡುಪು ಮತ್ತು ಮಂಗಲದೇವಿ ಕೊಂಡಾಣ ಧರ್ಮಸ್ಥಳ ಕುಕ್ಕೆ ಸುಬ್ರಹ್ಮಣ್ಯ ಕೊಲ್ಲೂರು ಸಿಕ್ಕಂದೂರು ಹೊರನಾಡು ಶೃಂಗೇರಿ ತಲಕಾವೇರಿ ಬಪ್ಪನಾಡು ಪುತ್ತೂರು ಓಕೆ ದೇವಸ್ಥಾನದ ಬಗ್ಗೆ ಈತೆ ಗೊತ್ತಿಪ್ಪುನು ಐಟೆ ಗೊತ್ತಪ್ಪನು ದೇವಸ್ಥಾನಕ್ಕೆ ಏತು ಪೋಪೇರ್ ಬಂದು ಈತೆ ಸೊಪ್ಪುದ ಬಗ್ಗೆ ಏತು ತೆರೆಯಂಗೆ ಬಂದು ತೂಕ ಶ್ರವಣ್ ಅದಂಕು ನೃತ್ಯ ಬೊಕ್ಕ ಮಸಾಲೆ ಕೈಬೇವು ಮೆಂತ್ಯ ಸೊಪ್ಪು ಕೊತ್ತಂಬರಿ ಬೊಕ್ಕ
ದೇವು ಪಾಲಕ್ ಬೊಕ್ಕ ಮೆಂತ್ಯ ಸೊಪ್ಪು ಬೇಸೊಪ್ಪು ಕೈಲು ಪಾಲಕ್ ಮತ್ತೆ ಅನಾಥ ಟೆಂಪಲ್. ಓಕೆ, ಮೀನದ ಬಗ್ಗೆ ಜಾಸ್ತಿ ತಿಳಿಯಂದಿರ ಆರ ಪದ್ನೆಂಬ ಮೀನ ಪುದರ್ ಪಟ್ಟಿರ ಅಂಚಾದ ಆರೆ ಬಹುಮಾನ ಗೆಂದಿದೆ. ಪ್ಲೀಸ್ ವೇದಿಕೆಗೆ ಬಿಟ್ಟು ಬರಡು, ವೇದಿಕೆಗೆ ಬಿಟ್ಟು ಬಂದು ಬಹುಮಾನ ಗೆಂದಿನವರೆಗೆ ಬಹುಮಾನ ಕೊರಡು ಬಂದು ಕೇಳುವುದಿಲ್ಲ. ಸರ್ಕಾರದ ಮುಖಾಂತರ ಪ್ರೋತ್ಸಾಹ ಗೌರವ ಇದ್ದಾರೆ.
ಅಲ್ಪ ಮುಟ್ಟ ಮೂಲೆ ಮೂಲೆ ಚಿಕ್ಕಿರ ಬಳ್ಳಿ ತೋಜರ ಬಳ್ಳಿ ಹೂವ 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 ಒಂಜಿ ರೆಡ್ಡು ಮೂಜಿ ನಾಲೆ ರಿಂಗದ ಪುಲ್ಲುಗ ಅಡ್ಡಡು ಪುಲು ಅಲ್ಪ ಮುಟ್ಟ ಮೂಲೆ ಮೂಲೆ ಚಿಕ್ಕಿರ ಬಳ್ಳಿ ತೋಜರ ಬಳ್ಳಿ ಹೂವ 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 ಮಾಮ
ಆಟಿದ ಬಂಗಾರ ಬೇರೆ ಬಲ್ಲೆ ಆಟಿಯೇ ಬಡವನು ತೆರಿಪಾಯಿ ತಿಂಗೋಲು ಆಟಿಯೇ ಬೆನೇನೆ ಕಲ್ಪಾಯಿ ತಿಂಗೋಲು ಬೆನ್ನಾನ ಬಾಲೆಡೆನ್ನಾನ ಆಟಿದ ಅಮಸೇಗ ಕೈಟೇದ ಕಾಸಯ ಸೀಕ್ರ ಸಂಕಡಲೇನು ದೂರ ಮಲ್ಪೋ ಹೊಸ ಬಣ್ಣು ಮದಿಮಾಲು ಅಪ್ಪೆಲ್ಲಡೆ ಪುಣ್ಯಾಗ ಸಡಂಗಾರ ಸಂಭ್ರಮ ತೋಪಿ ಪೊಲ್ಲು ಬೆನ್ನಾನ ಬಾಲ ಬೆನ್ನಾನ ಕಂಡ ಕಲದತ್ತದು ಬಿತ್ತನು ಬಿತ್ತದು ನಿಜಿ ಪಾಟುನ ತೋಯರೆ ಪೊಲ್ಲು ಮುಟ್ಟಾಲೆ ಪನರು ಕಡಿಟು ದೆಂಗದು ಬಸೋದು ಪೊಂಜೋದು ನಡ್ಪೋನ ನಟ್ಟಿ ಪೊಲ್ಲು ಬೆನ್ನಾನ ಬಾಲ ಬೆನ್ನಾನ ಆಟಿಡೆ ಬರ್ಪೋನ ಸುರುತ ಪರ್ವಾನೆ ನಾಗರ ಪಂಚಮಿ ದೇವೇರನ ಹೂಬೇರೆ ಪಿಂಗಾರದಲಂಕಾರ ಮಲ್ತದ ಭೂಮಿ ಅಪ್ಪಿನ ಸಂಪು ಮಲ್ಪಿ ಪೊಲ್ಲು ಬೆನ್ನಾನ ಬಾಲ ಬೆನ್ನಾನ ಬುಲಭಾಗ್ಯ ಫಲ ಕೊರಡು ಬಾಲೆಲೆಗು ಬರವು ಬರಡು ಕಿಣನಿಲಿಕೆ ಕಂಜಿ ಕೈ ಕಂಜುಪ್ಪಡು ಆಯಸ್ಸು ಆರೋಗ್ಯ ಸಂಪತ್ತು ಸೌಭಾಗ್ಯ ಕೊರ್ಲೆಂದು ದೇವರಡ ನಟ್ಟೋನುಗ ಕೊರ್ಲೆಂದು ದೇವರಡ ನಟ್ಟೋನುಗ ಬೆನ್ನಾನ ಬಾಲ ಬೆನ್ನಾನ ಆಟಿದ ಪದನೊಂದಿ ಕೇಂಡಾನ ಬೆನ್ನಾನ ಬಾಲ ಬೆನ್ನಾನ
ದಯ ಈ ಬಾಳನು ಬೆಳಕಾಗಿಸು ಹೇ ಶಾರದೆ ದಯ ಪಾಲಿಸು ಈ ಬಾಳನು ಬೆಳಕಾಗಿಸು ನಾಳೆಗಳ ದಾರಿಯಲ್ಲಿ ನಂಬಿಕೆಯ ನೆಲೆಯಾಗಿರಿಸು ಮುನ್ನಡೆಸು ಕೈ ಹಿಡಿದು ನಾವಾಡೋ ಪದ ಪದದಲ್ಲೂ ಸಂಚರಿಸು ಹೂವಲ್ಲಿದೇನೋ ಗುಡಿ ಕಟ್ಟಲೇನೋ ನೀರಲ್ಲಿ ಮೀನು ಅಡಿ ಮುಟ್ಟಲೇನೋ ಆ ದೈವದಾಜ್ಞೆ ಎಲ್ಲನೋ ಹೇ ಶಾರದೆ ದಯ ಪಾಲಿಸು ಈ ಬಾಳನು ಬೆಳಕಾಗಿಸು ನಾಟ್ಯ ಅನ್ನೋದು ನಾದಾಂತ ರಂಗ ತಾನೆ ನಾದ ಅನ್ನೋದು ಭಾವಾಂತರಂಗನೇ ಶಿಲೆಯಿಂದ ತಾನೇ ಕಲೆಗೆ ಮತಿ ಕಲೆಯಿಂದ ಶಿಲೆಗೆ ಕುಂಜಾರತಿ ಪ್ರತಿಯೊಂದರಲ್ಲೂ ಅವನಾರತಿ ಒಳವಿಂದ ತಾನೇ ಸುಖ ಸಮ್ಮತಿ ಈ ಲೋಕವೇ ರಂಗಭೂಮಿ ತಂತಾನೆ ನಡೆಯುತ್ತೆ ಸ್ವಾಮಿ ಬಾಲಿಗೆ ಬಂದಂತ ಪಾತ್ರನ ಎಲ್ಲರೂ ಜೀವಂತಿಸಿ ಹೇ ಶಾರದೆ ದಯ ಪಾಲಿಸು ಈ ಬಾಳನು ಬೆಳಕಾಗಿಸು ಹೇ ಶಾರದೆ अंकु डंकु शंखपाल मूजितर पत्कार ओके राइट आंसर मेरे को चप्पड़े ಆರ ಮೊದಲು ಗೊತ್ತಾಯ್ತು जयमाला जयमाला अगले आंसर केरडिಗೆ सो ಈ ಜೋರ ಆನ್ಸರ್ ಮಾಡಿ ರೈತ ಮತ್ತು ಎತ್ತುಗಳು ಎರಡು ఒరే అడ్పుని 2 జన పడపుని 4 జನ పుట్టుని ಆತ್ಮೀಯ ಮಂದಿರದ ఇక్కడ ನಮ್ಮ ಊರದ ಎಲ್ಲೆ ಜೋಗದ ಗೋಪಿನಂಚಿನ ಗೊಬ್ಬು ನಮ್ಮ ಊರದ ಪೊಂಜನಾಕದ ಗೊಬ್ಬದಲ್ಲಿರು ಅಕ್ಲೆಗ ನಿಕ್ಕದ ಚಪ್ಪಾಳೆ ತಾಟಿ ಕೊಟ್ಟು ಪ್ರೋತ್ಸಾಹ ಕೊಟ್ಟು ಬಂದಕ್ಕೇನಂದಿಲ್ಲ ಬಾಯ್ ದಿವಲ್ಲಿ ನಿಕ್ಲೆ ಗೊತ್ತಾತುಂಡ್ರು ಸೇಕಡ್ ತೂತಾರ ನಿಕ್ಕಲು ನೂರು ಅಧಿಕಾರಿ ಚಪ್ಪಾಳೆ ಕಟ್ಟಿ ಪ್ರೋತ್ಸಾಹಿಸಿ Yes.
ಆಟ ಜೊತೆಯಾಗಿದೆ. ನಮ್ಮ ಊರಿನ ಪ್ರತಿಭೆಯಾಗಿರುವಂತಹ ಜಯಮಾಲ ಇವರು ಈ ಚಕ್ಕುಳಿ ತಿನ್ನಲಿ ಭಾರಿ ವೇಗದ ಚಕ್ಕುಳಿ ತಿಂದಿದ್ದಾರೆ. ಧನ್ಯವಾದಗಳು ಭಾಗವಹಿಸಿದ ಎಲ್ಲ ಸ್ಪರ್ಧಿಗಳಿಗೆ ಹಾಗೂ ವಿಜಯಗಳಿಸಿದ ಇವರಿಗೆ ನಮ್ಮ ಊರಿನ ನಿವೃತ್ತ ಕ್ಯಾಂಪ್ ಅಧಿಕಾರಿಯಾಗಿರುವಂತಹ ಶ್ರೀಯುತ ರಾಮಪ್ಪ ಎಂಪಿ ಇವರು ವೇದಿಕೆಗೆ ಬಂದು ಬಹುಮಾನ ನೀಡಬೇಕಾಗಿ ಅಂತ ಮಾಡ್ಕೊಳ್ತಾ ಇದ್ದಾರೆ. ಅದೇ ರೀತಿ ಭಾಗವಹಿಸಿದ ಎಲ್ಲ ಸ್ಪರ್ಧಿಗಳಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ನಮ್ಮ ಈ ಸ್ಪರ್ಧೆಯಲ್ಲಿ ಪ್ರೇರಣಾ ಶಕ್ತಿಯಾಗಿದ್ದಂತಹ ಶಾರದಾ ಮೇಡಮ್ ಇವರಿಗೂ ಹೃತ್ಪೂರ್ವಕ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇವೆ.